ಹೇ ಗಾಯ್ಸ್, ನಮಸ್ತೆ. ಮಾತು ಎಂಚೆಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನ್ನು ಯಾನು ಅಮ್ಮನೊಟ್ಟಿಗೆ ಒಂದು ವಿಡಿಯೋ ಮಂತೊಂದುಲ್ಲಾನು ಇತ್ತೆ ಯಾನು ಇಲ್ಲಾಡ್ದು ರೆಡಿ ಒಂದಲ್ಲೇ ಮಾತ್ರ ನನ್ನ ಅಲ್ಪ ಅಮ್ಮಡಲ್ಲ ಈ ಪಾತಿರ್ಪವೆ ದಾಯಗಂದು ಪನ್ನಗ ಒಂದು ಇಂಪಾರ್ಟೆಂಟ್ ಅದು ಉಪ್ಪುಂಡು ಈ ವಿಷಯ. ದಾಯಗಂದು ಪನ್ನಗ ಎನ್ನ ವಿಡಿಯೋನು ಬ್ರೋಕರ್ನ ಕುಲ ತಗೊಂದುಲ್ಲೇರು ಎಂಕಿತ್ತೆ ಹಾಕೊಂಡು ಯಾನ್ ಅರ್ನ ಬಗ್ಗೆ ಕಂಪ್ಲೀಟ್ ಡೀಟೇಲ್ಸ್ ಕೊಡ್ದು ಯಾನಲ್ಲ ತಪ್ಪು ಮಂತೇನ ಸೋಷಿಯಲ್ ಮೀಡಿಯಾಡ್ ಎಂಕ ಅರ್ನ ಬಗ್ಗೆ ಪಂಡ್ರೆ ಬಲ್ಲಿತ್ತನಂದು ಇತ್ತೆ ಹಾಕೊಂಡು ದಾಯಗಂದು ಪನ್ನಗ ತುಲಿ ಎತೋ ಜನ ಬ್ರೋಕರ್ ನಕಲು ಎನ್ನ ಆಲ್ರೆಡಿ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿರು ಎತೋ ಜನ ಐಟ್ ಯಾನ್ ಪನ್ಪುನ ವಿಷಯನ ಸಂಗ್ರಹ ಮಂತದ್ದು ಯಾನ್ ಅರ್ನ ಬಗ್ಗೆ ಲೊಕೇಶನ್ ನಂಬರ್ ಕೊರ್ಜಿನಾಡಲ್ಲ ಅರ್ನ ಬಗ್ಗೆ ಸಂಗ್ರಹ ಮಂತದ್ದು ಅವರಿಗೆ ಎತೋ ಜನ ಉಪದ್ರ ಕೊರ್ರೆ ಸ್ಟಾರ್ಟ್ ಮಾಡ್ದಿರು. ದಾಯಗಂದು ಪನ್ನಗ ಅರಡ ಮೂಜಿಲ್ಲುಂಡು ಮೂಜಿಲ್ಲಾಗ ಬಾಡಿಗೆಗ್ಲ ಎತೋ ಜನ ನಾಟಕ ಮಂತದ್ದು ನಾಟ್ ಇವನ್ ನಾಟಕ ಒಂಥರ ಅರೇನು ಪಿದೆಯಲ್ಲೇ ತಂದು ಕೊನಪಿನಿ ಕಾರಡು ಕೊನಪಿನಿ ಯಾರು ಪ್ರತಿ ಒಂಜಿ ಪಿಂಟು ಪಿನ್ನು ಎಂಕ ಮುರಣಿ ಪಂಡೇರು ತುಲೆ ಅನ್ ಫಸ್ಟ್ ಪನ್ಪಿನಿ ಒಂಜಿ ವೇಳೆ ಮಿನಿ ಅರೆಗ್ ದಾಲ ಹೆಚ್ಚಿ ಕಮ್ಮಿ ಆಂಡ ಎಂಕುಲು ಆ್ಯಕ್ಷನ್ ದೆತ್ತೋನಿ ದಾಯಗಂದು ಪನ್ನಗ ಒಂದು ಎಲ್ಲಿಯ ಮ್ಯಾಟ್ರ್ ಅತ್ತು. ಓಕೆ, ದಾಯಗಂದು ಏರೆ ಬರಡು ಆ ಮುಖವಾಡ ಪಾಡ್ದು ಬರಡು ಇತ್ತೆ ಈವನ್ ಯಾನು ಒಂಜಿ ಬ್ರೋಕರಿಂಗ್ ಮನ್ಪೆ ಎನ್ನ ಒಂಜಿ ಸ್ವಂತ ರಿಯಲ್ ಎಸ್ಟೇಟ್ ಉಂಡು ಎನ್ನ ಒಂಜಿ ರಿಯಲ್ ಎಸ್ಟೇಟ್ ಒಂಜಿ ಚಾನಲ್ ಉಂಡು ಅಂಚೆ ಪಂಡದು ಯಾನು ಓಲ ಲೋ ಕ್ಯಾಟಗರಿಗೆ ಜೈದಿಜೆ ದಾಯಗಂದು ಪನ್ನಗ ಎನ್ನ ಖಾಲಿ ಬ್ರೋಕರಿಂಗ್ ದ ಜಾಬ್ ಅತ್ತು ಎನ್ನ LIC ಮನ್ಪು ಎನ್ನ ಮ್ಯಾನಿಫೆಸ್ಟೇಷನ್ ಉಂಡು ಎನ್ನ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಸೆಲ್ಲಿಂಗ್ ಉಂಡು ಬೊಕ್ಕ ರಿಯಲ್ ಎಸ್ಟೇಟ್ ಉಂಡು. ಓಕೆ, ಮಾತ ಮಿಟ್ಲ ಯಾನ್ ಮಂತೊಂದಿಲ್ಲ ಬ್ರೋಕರಿಂಗ್ ಪಂಡ ಚೀಪ್ಗೆ ಯಾನ್ ಮಾತ ಬ್ರೋಕರ್ ನಕ್ಲಿಗೆ ಯಾನು ಇನ್ಸಲ್ಟ್ ಮಂತೊಂದಿಜ್ಜೆ. ಕೆಲವದ ಬ್ರೋಕರ್ ನಕ್ಲು ಎಕ್ದಮ್ ಸೇ ಲೋ ಕ್ಯಾಟಗರಿಗೆ ಜತ್ತದು ಒಡೆ ಮುಟ್ಟ ಚೀಪ್ ಒಂದು ಕೆಲಸ ಮನ್ಪೇರೊಂದು ಪನ್ನಗ ಅವು ಪಂಡ್ರೇನೆ ಸಾಧ್ಯಜಿ ಅಂಚೆನೆ ಒಂಜಿ ಮೆರ್ನ ಒಂಜಿ ಬಾಡಿಗೆದನ್ನು ಪಾಡ್ದು ಬಕ್ಕ ಅರಿಗು ಎಕ್ದಮ್ ಸೇ ಒಂಜಿ ಪೊಕ್ಕಡಿ ಫೇಕ್ ಕಸ್ಟಮರ್ ಬರ್ಪಿನಿ ಐದಕ ಅರೆಗೆ ಅಲ್ಪ ಬತ್ತದು ಉಪದ್ರ ಕೊಪ್ಪಿನಿ ಐದಕ್ಕೆ ಅರೆನ್ಲೆ ತುಂಬ್ಕೊಂಡ್ಪಿನಿ ಯಾನಿತ್ತೆ ಎರಡು ಪಂತೇನು ಒಂಜಿ ಕಂಡೀಷನ್ ಪಾಡ್ದೇನು ಯಾನ್ ಮಗಲ್ನ ಎತ್ತಿಡ ಅರೆ ನನ್ನ ಪೆದ್ದುಪ್ಪಂದು ಅಂಡ ಇಂಕೋ 6 ಮಂತ್ ದಿನ ಫಸ್ಟ್ ಎನ್ನ ಇನ್ವೆಸ್ಟರ್ ಅದು ಯಾನು ಝೀರೋ ಡಿತ್ತಿನಲ್ಲ ಪ್ರತಿ ಒಂಜಿ ಎನ್ನ ಒಂಜಿ ಸಂದರ್ಶನ ಪಂತೆ ಯಾನು ಝೀರೋ ಡಿತ್ತಿನಲ್ಲ ಆ ಝೀರೋ ಡುಪ್ಪುನಾಗ ಇಂಕ ಎನ್ನ ಇನ್ವೆಸ್ಟರ್ ಅದು ಬತ್ತದು ಎನ್ನ ಒಂಜಿ ಲೈಫ್ಗೆ ಒಂಜಿ ಪನ್ಪೆರತ್ತ ಒಂಜಿ ದೇವತೆಲಕ ಬೈದಿನ ಒಂಜಿ ಅಪ್ಪೆ ಆ ಅಪ್ಪೆಗೆ ಒಂಜಿ ಚೂರ್ಲ ರಿಸ್ಕ್ ಬತ್ತು ನಾನು ಯಾನು ಬಿಲ್ಕುಲ್ ಬಿಟ್ಪುಜೆ ಎಂಕ ಯಾನ್ ನೆರ್ರೆ ಬಲ್ಲಿಂದೇನು ಆಡ ಆ ಮ್ಯಾಟರ್ ಬನ್ನಗ ಎನ್ನ ಫ್ಯಾಮಿಲಿದ ಬಗ್ಗೆ ಬನ್ನಗ ಅರೆಗದಾಲ ಹೆಚ್ಚು ಕಮ್ಮಿ ಯಾನು ಬಿಲ್ಕುಲ್ ಬಿಟ್ಪುಜೆ ಯಾನು ಮುರಣಿ ಪಂದಿತ್ತೆ ಯಾನು ನೆರ್ಪುಜೆ ಬಣ್ಣದು ಆಂಡ ಯಾನೇ ಮುರಣಿ ಯಾನು ಅರ್ನೊಟ್ಟಿಗೆ ಪಿದೆ ಹಿಡಿತೇನೆ ಪಿದೆ ಉಪ್ಪುನಗನೆ ಆ ಒಂಜಿ ಕಾಲ್ ಬೈದೀನಿ ಯಾನು ಎತೋ ಸಮಯದಿಂಚೆ ಅಮ್ಮಡಕ್ಕೆ ಏನೊಂದಿತ್ತೆ ಎಂಕ ಆ ನಂಬರ್ ಕೊರ್ಲಿ ಎಂಕ ಪಾತೆರಡು ಯಾನು ಆಪೊಂಜಿನ ತೂತಿನ ಸಮೇತ ಇಜ್ಜಿ. ಓಕೆ, ಶಾರ್ಟ್ಸ್ ಆಲ್ರೆಡಿ ಆಪೊಂಜನ ಬಗ್ಗೆ ಪಂತೇನು ಮುರಣಿ ವಿಡಿಯೋಡ್ಲ ఆయన నెట్లో పంతాను ఇన్స్టాగ్రామ్లో పంతాను ತುಲೆ ಯಾನು ಪ್ರತಿ ಊರಿಗೆ ಒಂಜೆ ಪನ್ಪಿನಿ ಅರ್ನ ಎಡ್ಡೆದ ನನ್ನ ಅಡ್ವಾಂಟೇಜ್ ದೆಪ್ಪರೆ ಪೋಚಿ. ಓಕೆ, ಬ್ರೋಕರಿಂಗ್ ಪಂಡ ಆ ಒಂಜಿ ಲೋ ಕ್ಯಾಟಗರಿಗೆ ದಯಮಂತು ಜಪ್ಪೋಚಿ ನಾ ನಿಕ್ಲೆಗೆ ಯಾನ್ ಅಂದಲತ್ತೆ ಈವನ್ ಯಾನು ಒಂಜಿ ಬ್ರೋಕರಿಂಗ್ ಮನ್ಪೇನು ಏಜೆಂಟ್. ಓಕೆ, ಡೀಲರ್ ಏನು ರಿಯಲ್ ಎಸ್ಟೇಟ್ದ ಡೀಲರ್ ಅಂಚೆ ಪಂಡದು ಯಾನ್ ನಂಜಿ ಮಲ್ತೆನಾ ಯಾನೇ ಮನ್ಪೆ ಅಕುಲ್ ದಯತಿ ನೋಡಿ ಕಮಿಷನ್ ಅಂಚೆ ಬಂತಿಜೆ ದಾಯಗಂದು ಪನ್ನಗ ಅಮ್ಮಗ ಖಾಲಿ ಬುಡ್ಪಿನಿಕ್ ಏರಾಣೊಂಜಿ ಫಾಸ್ಟ್ ಮನ್ಪುನಕ್ಲು ದಾಯಪಂಡ ಇಂಕ್ ಐತ ಪಿರವಡಿ ಪಯರಾಪುಜಿ ರಿಯಲ್ ಎಸ್ಟೇಟ್ದ ಐತ ಪಿರವಡು ಬಾಡಿಗೆ ಜನ ಉಂಡ ಐತ ಪಿರವಡು ಪಯರಾಪುಜಿ ಐಕೋಸ್ಕರ ಯಾನು ಬೇತೆಕ್ಲೆಗು ಪನ್ನಿನ ಯಾನು ಗೊತ್ತಂಡ ಎನ್ನ ಒಂಜಿ ಯೂಟ್ಯೂಬ್ ಚಾನಲ್ ಬೇತಕ್ಲೆ ಪನ್ನಿ ಬ್ರೋಕರ್ನ ಕ್ಲಿಯರ್ಲ ಇತ್ತುನಂಡ ಒಂಜಿ ಈ ಒಂಜಿ ಇಲ್ಲಾಗ ರೆಂಟ್ ಕನ್ನಲ್ಲಿ ಪಂಡದು ಅವೇನೇ ಒಂಜಿ ಅಡ್ವಾಂಟೇಜ್ ಇದೆತ್ತೊಂದು ಆ ಕೆಲದಕ್ಕಲು ಮೆರ್ನ ಇಲ್ಲಾಗ ತಿರ್ತದೆಲ್ಲಾಗಲ ಬತ್ತದು ಅಲ್ಪ ಅಡ್ವಾನ್ಸ್ ಕೊರ್ದು ಟೋಕನ್ ಅಡ್ವಾನ್ಸ್ ಕೊರ್ದು ತುಲೆ ಒಂಜಿ ಟೋಕನ್ ಅಡ್ವಾನ್ಸ್ ಕೊರ್ನಾಗ ಅಗ್ರಿಮೆಂಟ್ ಕೊರ್ನಾಡ ಅವು ಒಂಜಿ ಪ್ರೂಫ್. ಓಕೆ, ಖಾಲಿ ಕೈಟ್ ಬತ್ತದ ಕ್ಯಾಶ್ ಕೊರ್ನಾಡ ಅವು ಪ್ರೂಫೇಜಿ 6 ಆಯ್ನೆಟ್ ಅಮ್ಮ ಆಯ್ನೆಟ್ ಆ ಒಂಜಿ ಟೋಕನ್ ಅಡ್ವಾನ್ಸ್ ಎಲ್ಲ ಕೊಡ್ತೀರಿ ಅವೇ ಬಾಕಿದ ಆಂಜೋಲ ಮೀನಿ ಕೊಡ್ತು ನಾನು 40,000 ಕ್ಯಾಶನ್ನು ಖರ್ಚು ಮನ್ಪುಜೀರ ನಿಕ್ಕಲು ಕೊಡ್ತೀನ ಪ್ರೂಫೇಜಿನ್ ಪನ್ಪುಜೀರ ಆಂಡಲ ಆರು ಒಂಜಿ ಎಡ್ಡೆ ಮಾನವೀಯತೆ ರೀತಿಡು ಕೊಡ್ತೀರ ಐಕೋಸ್ಕರ ಇಂಕ ಅಮ್ಮ ಇಷ್ಟ ದಾಯಗಂದು ಪನ್ನಗಾರಿಗೆ ಮಾನವೀಯತೆ ದೃಷ್ಟಿ ಉಂಡು ಅಂಚಾದ ಯಾರು ಕೊಡ್ತೀರಿ ಗೊತ್ತಣ್ಣ ಐಡ್ದ ಕಕುಲು ಬತ್ತಿನ ಹಾಕುಲಿ ಆ ಪೊಂಜೋಲ ಮಗಲ್ಲಾಗಿ ಆ ಪೊಂಜೋ ಬತ್ತದು ಐಡ್ದಕ ಮನದಾನಿ ರೀಸನ್ ಕೊಡ್ದು ಇಂಕ ಬೊಡ್ಚಿ ಇಂಚ ಪೂರ ಪಂಡ್ಗೆ ರೀಸನ್ ಕೊಡ್ದು ಪಂಡದು ಪಿರದೆ ತೊಂದು ಮೇರ್ ಪಾಪ ಕೊಡ್ತೀರಿ. ಓಕೆ, ಕೊರ್ತಿನ ಅರ್ನ ಮಲ್ಲಗುಣ ಅಗ್ರಿಮೆಂಟ್ ಅತ್ತನಾಡ ಪ್ರೂಫ್ ಹೆಚ್ಚಿದಲ್ಲ ಇತ್ತೆ ಏರ್ಲ ಕೊರ್ಪುಜಿರ 6 ಆಯ್ನೆಟ್ ಪುಣ್ಣು ಪುಂಜು ಆಯ್ನೆಟ್ ಕೊರಿಯರು ಆಂಜಲ ಮಿನಿ ತಿಕ್ಕುನ ಡಿಪಾಸಿಟ್ಲ ಪಿರ ತಿಕ್ಕುಜಿ ಒಂಜನೆ ಪಾಯಿಂಟ್ ಅಂಡ ಅಪ್ಪಗನೆ ಮುಕ್ಕುಲು ಅಮ್ಮನ ಗುಣನು ಎನ್ನುದು ರಡ್ಡನೆ ಪಂಡ ಮುಕ್ಕುಲು ಐಡ್ದಕ ಕಾರ್ ಪತ್ತೊಂದು ಬೈದಿರಿಗೆ ಕಾರ್ ಪತ್ತೊಂದು ಮತ್ತದು ಮೇರೇನು ಅರ್ನ ವೈದ್ಯ ಬಜಾರ್ದ ಇಲ್ಲಾಗಲ್ಲ ಎತ್ತೊಂದು ಕೊಂತಿರಿಗೆ ಐಡ್ದಕ ಓಡಿಗ ಒಂಜಿ ಬೇತೆ ಸಾಧ್ಯ ಪೋಂದುಲೇರಿಗೆ ಮೇರೆ ಪನ್ನೊಂದುಲೇರಿಗೆ ಈ ಸಾಧ್ಯ ಅತ್ತಂದು ಗೊತ್ತಣ್ಣ ಯಾನಪ್ಪಗ ಪಂಡ ನೀರು ದಾಯಗ ಪೋತೀನಿ ಇಡೀಗ ಬತ್ತಿಬೇಕ ಅರ್ನ ರಡ್ಡು ಜೋಕುಲ ಬ್ಯಾಂಗ್ಳೂರ್ಲಿರು ರಡ್ಡು ಜೋಕುಲ ಅಬ್ಸರ್ವ್ ಮಂತೊಂದು ಉಪ್ಪೇರು ಅರ್ನ ಇಡೀ ಫ್ಯಾಮಿಲಿ ರಿಲೇಟಿವ್ಸ್ ಪುನ್ನೂಲೆ ಕುಡ್ಲಾಡಿ ಕಾಶಿಡ್ದಲ್ಲಿ ಪೊಪ್ಪುನು ಇಡೀ ರಿಲೇಟಿವ್ಸ್
ಯಾನ್ ಪಂಡ ಈ ಎಂಚ ಪೋಯರು ಜತ್ತೊಂದು ಹಾಕೊಂಡು ಬತ್ತಿರ ಬಣ್ಣದ ಕಾರ್ ಪತ್ತೊಂದು ಬಣ್ಣ ಈ ಎಂಚ ಪೋಯರು ಕಾರ್ ಹೊತ್ತೊಂದು ಒಡಿಗ ಬೇತೆ ಸಾದಿ ಪೋನು ಹೇಗೆ ಬೇಸಾರ ಕಲ್ಪನೆ ಆಂಡ ಇಲ್ಲ ಪೋಯ್ರು ಐಡ ಕಾಪೊಂಜಿನ ದಾದ ಬೇಲೆತ್ತೀನಿ ಒಂಜ ಬ್ರೋಕರಿಂಗ್ ಅಲ್ಪ ರೆಂಟ್ಗೆ ಜನ ಮಂತುದುಡು ಅವೇನು ಬಿಡ್ತು ಆ ಪೊಂಜು ಬಾಡಿಗೆ ಲೆತ್ತೊಂದು ಕೊನದು ಕಾರ್ ಮಂತೊಂದು ಕೊನದು ಮೇರಿನ ಅಮ್ಮನ ಲೆತ್ತೊಂದು ಕೊನದು ಐಡಕ ಪನೊಂದು ನೆಟ್ಟೆ ಡ್ರೈನೇಜ್ದ ಪ್ರಾಬ್ಲಮ್ ಉಂಡು ಈರಿಲ್ಲನು ಮಾರ್ಲೆ ಅಂದು ಆರು ಆತು ಭಂಗ ಬತ್ತದು ಕಟ್ಟಾದಿನ ಮಾರ್ರೆಗಂದು ಕಟ್ಟಾದಿನ ಆರನ್ನ ಇನ್ವೆಸ್ಟರ್ ಅದೇ ಅಂಚಿನ ಗತ್ತಿಗೆಟ್ಟು ಬೈಚಿ ಮಾರ್ನಂಚಿನ ಗತ್ತಿಗೆಟ್ಟು ಬೈ ಆರೇದೋ ಇಲ್ಲಿ ಕಟ್ಬೇರು ಬಾಡಿಗೆ ಪಾಡು ಬಾಡಿಗೆ ರೆಂಟ್ ಬರ್ಕೊಂಡತ್ತ ಅವಳು ಒಂದು ಇನ್ಕಮ್ ಓಕೆ ಸೊ ಮುಕುಲೇರು ಮಾರ್ರೆ ಬಾಡಿ ಒಂದು ಇಲ್ಲ ಮಾರ್ರೆ ಅಂತ ಪನ್ನೀರೆ ರಟನೆ ಪಂಡ ಆ ಇಲ್ಲದೆ ತೊಂದ್ರೆ ಐಡ್ದಕ್ಕೆ ಪಾಂಡೇಶ್ವರದ ಇಲ್ಲದೆ ತೊಂದ್ರೆ ಮುಕುಲೆ ಸಂಚಿಬಾರ್ದು ಇಲ್ಲ ಐಕ ಅಲ್ಪಲ ಒಂದು ರೀಸನ್ಗೆ ಈ ಇಲ್ಲಲ್ಲ ಮಾರ್ಲಿಲ್ಲ ಪಾಂಡೇಶ್ವರದ ಇಲ್ಲನ್ನ ಅಪಗಣ ನಿಕುಲು ಇನ್ನಲ್ಲಿ ಮುಕುಲು ಎಂಚಿನ ಎಡ್ಡೆಗೆ ಬೈದಿನ ಮೆರ್ನ ಹಾಳಿಗೆ ಬೈದಿನ ನಿಕುಲು ಪನ್ನೋಡು ಓಕೆ ಆ ತಾಂಡ ಐಡ್ದಾಗ ಮುರಣಿ ಇಂಕುಲು ಪಿದೆ ಔಟ್ಸೈಡ್ಗೆ ಹೋಟೆಲ್ಗೆ ಪೋನಾಗ ಅಲ್ಪಲ ಈ ಪೊಂಜನ ಕಾಲು ಎಂಕ ಏಪಲ ಪನ್ನೊಂದುಲ್ಲೇರು ನಿನ್ನ ಚಾನಲ್ ತುಪ್ಪೇರಿಗಕ್ಲು ನೀರು ದೋಸೆ ಮಸಾಲೆ ದೋಸೆ ಪೂರ ಪನ್ನೊಂದುಲ್ಲೇರಿಗೆ ಎನ್ನ ಚಾನಲ್ದಾನೆ ಅವಾಗ ಮೇರ್ಕಂಡರಿಗೆ ಆಪೊಂಜುಡ ಈರು ದೀಪನ ಚಾನಲ್ ತುಪ್ಪರ ಕಮೆಂಟ್ಸ್ ಮಾಡಿ ಇಚ್ಚಪ್ಪ ಕಮೆಂಟ್ಸ್ ಪಾಡು ಸಬ್ಸ್ಕ್ರೈಬ್ ಮಾಡಿದೆ ಅಂತ ಬಂಡೇರಿಗೆ ಓಕೆ ಇತ್ತೆ ಆಪೊಂಜುಲ ತೂಂದು ಪುಣು ತುಲೆ ಯಾನು ಇರೆಗ್ಲ ಪನ್ಪಿನಾನು ಅಮ್ಮನ ಎಡ್ಡೆತನನು ಮಿಸ್ಯೂಸ್ ಮನ್ಪೆರೆ ಪೋಚಿ ಒಂಜಿ ವೇಳೆ ಮೀನಿ ವಿಪರೀತ ಆಂಡ ಎಂಕುಲು ಖಂಡಿತವಾದ ಕಂಪ್ಲೇಂಟ್ ಎಂಕುಲು ಮನ್ಪನೆ ಎನ್ನ ಬಾಯಿಡ್ ತೀರ್ನಾತಿಗೆ ನಾ ಪೊಂಜು ಮುರಾಣಿ ದಯಗಂದು ಪನಗ ಎಂಕುಲು ಯಾನ್ ನಮ್ಮನ ಪಿದೆ ಔಟ್ ಸೈಡ್ ಪೋನಾಗ ಕಾಲ್ ಬತ್ತನಿ ಈ ಪೊಂಜನು ಕೂಡ ಈತ್ ಪುರ ಅದು ಯಾನ್ ಪಂಡೇನಿ ಇರಗ ಈತ್ ಪುರ ಆ ಪೊಂಜನು ಗೊತ್ತಿತ್ತು ದಾಯಗ ಪಾತಿರೊಂದುಲ್ಲರು ಯಾನ್ ಮುಂಜೆ ಬಂದ್ನಿ ದಾಯಗ ಪಾತಿರೊಂದುಲ್ಲರು ಅಮ್ಮಗ ಸಾಮರಾಟ ದಿಕ್ಕದೆ ಅಂತ ಆಯ್ದ ಕಾರ್ ಪಂಡಿರು ಇಜ್ಜೆ ಎಂಕಲ್ನ ಬಾಯ್ಬಿಟ್ಪೋಡು ದಾಯಗ ಏರ್ನ ಮುಖಾಂತರ ಅಲ್ಲಿ ಬೈದಲು ಪಂಡದ ಎಂಗ ಬಾಯ್ಬಿಟ್ಪೋಡು ಯಾನ್ ಪಂಡೇನು ಅರ್ನ ಮಗಲ್ಲ ಬ್ಯಾಂಗ್ಳೂರ್ ಇತ್ತಿನ ಮಗಲ್ಲ ಪಂತಲ್ಗೆ ಬ್ಲಾಕ್ ಮನ್ಪುಲಿ ಆ ನಂಬರ್ ದೀವಚ್ಚಿ ಪಾತಿರುಚಿಂದು ಪನ್ನಗಲ ಮೇರ್ ಕೇಂದಿಚೇರು ಅಮ್ಮ ಕೇಂದಿಚೇರು ಯಾನ ಪಂತೇನೆ ಇರೆಗ ಆಪು ಚಿನ್ನಾಂಡ ಆ ಪೊಂಜಿ ಏಪ ಇರೆಗ ರಿಟರ್ನ್ ಕೇಂಡು ಐದಕ್ಕೆ ಏಪ ಇರ್ನ ಇಲ್ಲನು ಮಾರ್ರೆಂದು ಪಂಡು ಐದದ ಕಂಚಿನಕ್ಲ ದಾಯಗ ದೀವೋಡು ಮೇರೆಗ ಬಾಯ್ಬಿಡ್ ಪೆರಬೊಡಿತೀನಿ ಮೇರೆ ಇದ್ದೀತೀರು ಆಂಡ ಐದಕ್ಕೆ ಪಾತ್ರ ನಿಂತು ಐಡ್ದಕ್ಕ ಈತು ಬುರ ಆದಲ್ಲ ಮೇರೆಗ ಆಸೆ ಆ ಇಲ್ಲಗ ಬಾಡಿಗೆ ಜನ ಕನಪುಂದು ಈ ಪೊಂಜು ಈತು ಗೋಲ್ಮಲ್ ಮಲ್ದಿನ ಪುಂಜು ನನ್ನ ಇಲ್ಲಗ ಕನೆಯರುಂಡ ಐದಕ್ಕ ಮುರಣಿ ಯಾನರನೊಟ್ಟಿಗೆ ನಿವನಸುಕುಲ್ನಾಗ ಈ ಪೊಂಜನ ಕಾಲ್ ಬರ್ತೇನೆ ಎಂಕ ಯಾನು ಏಪೊಡ್ದಿಂಚಿ ಕಾತೊಂದಿತ್ತೆ ಈ ಪೊಂಜಿ ಸಾಮರಾಡ್ ದಿಕ್ಕೊಡು ಸಾಮರಾಡ್ ದಿಕ್ಕದೆ ದಯಗಂದು ಪನ್ನಗ ಏರ್ನಲ್ಲ ಎಡ್ಡೆತನನು ಮಿಸ್ಯೂಸ್ ಮನ್ಪೆರೆ ಪೋಚಿ ದಯಗಂದು ಪನ್ನಗ ಎನ್ನನು ಯಾನು ಝೀರೋಡ್ ಉಪ್ಪುನಗ ಯಾನು ಇಲ್ಲು ದೆತ್ತದಾಯ್ಬೇಕ ಈ ಇಲ್ಲು ದೆತ್ತದಾಯ್ಬೇಕ ಕಂಪ್ಲೀಟ್ ಆದ ನೆಲ ಕಂತ ಬಾಡ್ದು ಪೋದಿತ್ತೆ ರಿಯಲ್ ಎಸ್ಟೇಟ್ದ ಅಪಗ ಮಾತ್ರ ಯಾನೊಂಜಿ ಓಪನಿಂಗ್ ಮನ್ಪು ಮಾತ್ರ ಅಪಗಲ ಎಂಡ ಎಡ್ಡ ಕಾಸನ್ನು ಪಂಡದು ಬಕ್ಕೊಂಜಿ ಜನ ಒಂಜಿ ಎಲ್ಲಿ ಹುಡುಗಿ ಬರ್ತದಿತ್ತೆ ರಿಯಲ್ ಎಸ್ಟೇಟ್ ಎಡ್ಡ ಕಾಸು ಪತ್ತನ್ ಬಂಡದು ಐಡ್ದಕ ತುಲೆ ರಿಯಲ್ ಎಸ್ಟೇಟ್ ಲ್ಯಾನ್ ಪನ್ಪಿನಿ ಎಷ್ಟೋ ಜನ ಬ್ರೋಕರ್ ನಕಲು ಕಸ್ಟಮರ್ ಮುಖಾಂತರವಾದ ಬರ್ಪೇರು ಆ ಜಾಗೇನು ತೂಪಿನಿ ಐಡದಕ್ಕ ಡೈರೆಕ್ಟ್ ಡೀಲ್ ಮಾಡ್ಕೊಂಡು ಹೆಂಗೆ ಅಪಗ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಅವು ಗೊತ್ತಿಜ್ಜಾನು ಈ ಬ್ರೋಕರ್ ನಕಲೆ ಕಸ್ಟಮರ್ ಲಕ್ಕ ಬರ್ಪೇರು ಆ ಟೈಮ್ಡ್ ತುಲೆ ಆ ಟೈಮ್ಡ್ ನಮಕ್ ಒವ್ವಂಡೊಂಜಿ ರಿಯಲ್ ಎಸ್ಟೇಟ್ ಪಂಡ ಕಾಸು ಹಾಕ್ನು ಅಂಚ ಪಂಡದ ನಾನು ಜತದಿತ್ತೀನಿ ಪಂಡ ಎನ್ನ ಒಂಜಿ ಕಮಿಟ್ಮೆಂಟ್ ಆತಿತ್ತೀನಿ ಇಲ್ಲಾಗ ಕಟ್ಟರೆ ಪತ್ತರೆ ಪಂಡದು ಅದಕ್ಕೋಸ್ಕರ ರಿಯಲ್ ಎಸ್ಟೇಟ್ ಈ ರಿಯಲ್ ಎಸ್ಟೇಟ್ ಮುನ್ಪುನಲ್ಲ ಅತ್ತೆ ಡೇರಿಂಗ್ ಬೋರ್ಡು ಆಂಜೋಲಕ್ಕನೆ ಡೇರಿಂಗ್ ಬೋರ್ಡು ಓಕೆ ಅಂಚೆಯನ್ನು ಆ ಒಂಜಿ ಒಂದೇ ರಿಯಲ್ ಎಸ್ಟೇಟ್ ಒಂಜಿ ಸ್ವಂತ ಮನ್ಪೆರ ಅಂತ ಪನ್ನಕ ಒಂಜಿ ಹುಡುಗಿ ಬತ್ತೆ ಯಾನ್ ಜಾಯ್ನ್ ಆಪೆ ಇರ್ನ ಪಾರ್ಟ್ನರ್ಶಿಪ್ ಆಪೆನ್ ಸೊ ಐಡ್ದಕ್ಕ ತುಲೆ ಎಂಕುಲು ಪ್ರತಿ ಒಂಜಿ ಸೈಟ್ ವಿಸಿಟ್ ಮನ್ಪೆರಪ್ಪುನು ಅಪಗೆಗನ ಪೆಟ್ರೋಲ್ ಖರ್ಚು ಹಾಕುಂಡಿ ಎಷ್ಟೋ ಕಡೆಗೆ ದೂರ ಪೋಪ ಐಡ್ದಕ್ಕ ಒಂಜಿ ವರ್ಷೋಡು ರಿಯಲ್ ಎಸ್ಟೇಟ್ದ ಒಂಜಿ ಬಿಸ್ನೆಸ್ ಡೀಲ್ ಆವಡಲ್ಲ ವರ್ಷೋಡು ರಡ್ಡತ್ತ ನಾನು ಒಂಜಿ ಆಪಿನಿ ದಯದಿಂದ ಪನ್ನಗ ಅವೇನು ತೂವೋಡು 25 ಸಲ ಮುಕ್ಲಿನ ಕನ್ನೋಡು ರಿಜಿಸ್ಟ್ರೇಷನ್ ಕನ್ವರ್ಷನ್ ಅವು ಒಂದು ಪೂರ ಆದ ಆನಗ ಮಿನಿಮಮ್ ಒಂಜಿ ಆಜಿ ತಿಂಗಳು ಪೋಪುಂಡು ರಪ ಡೀಲ್ ಹಾಪುಜಿ ಐತ ಪಿರವಡ ಅದೇ ಒಂಜಿ ತಾಳ್ಮೆಲ್ಲ ಬೋಡು ಬಕ್ಕ ನಮಕೊಂಜಿ ಗಾಡಿತ್ತು ನಾನು ಪೆಟ್ರೋಲ್ ಖರ್ಚು ಮಂತಾರೆ ತೂವೋಡು ದಯದಿಂದ ಪನ್ನಗ ಹೊರಾನೆ ನಿಕ್ಲೆ ಕುಲ್ದಿನ ಅಡಿಗೆ ಬರ್ಪುಜಿ ರಿಯಲ್ ಎಸ್ಟೇಟ್ ಪಂಡ ಅತಿ ಹಾರ್ಡ್ ವರ್ಕ್ ಉಂಡು ಓಕೆ ಸೊ ಆ ಒಂಜಿ ಆಣು ಪಂಡ ಸ್ಟಾರ್ಟ್ ಮಂತೆ ಎನ್ನ ಪೆಟ್ರೋಲೇ ಖರ್ಚು ಒಂದೊಂದು ಅಂಚಾಪುನು ಇಂಚಾಪುನು ಪಂಡದು ಐಡ್ದಕ್ಕ ಬಕ್ಕೊಂಜಿ ಡೀಲ್ ಆದಿತ್ತಿನ ಒಂದೇನು ಯಾನು ಕರೆಕ್ಟ್ 50% ಆ ಹುಡುಗಲ್ಲ ಕೊಡ್ದಿತ್ತೆ ಯಾನು ಪಂಡ ಎನ್ನೊಟ್ಟಿಗೆ ಏರಿಯಾ ನನ್ನ ನಂಬುದು ಬರ್ಪೇರು ಏನಕ್ಲಿಗೆ ಖಂಡಿತವಾದ್ಲ ಚೀಟ್ ಮನ್ಪುಜೆ ಕರೆಕ್ಟ್ 50% ಕೊಡ್ದಿತ್ತೆ ಬಕ್ಕ ಏನು ಡ್ರಾಪ್ ಮಂತೆ ಬುಡ್ಚಿ ಪಂಡದ ಆಯ್ಡ ಪಂಡ್ಯಾನು ಬುಡ್ಚಿ ಬುಡು ಒಂದು ಪಂಡ್ಯಾನು ದಯಗಂದು ಪನ್ನಗ ಪೆಟ್ರೋಲ್ ದನೆ ಖರ್ಚು ತುಲೇನು ಒಂಜಿ 100-200 ರೂಪಾಯಿ ಖರ್ಚು ಬಂದ್ರೆ ಬನ್ನಗ ಹೊರಾನೆ ಬರ್ಪುಜೆ ಲಂಸಮ್ ಈತ ಅಮೌಂಟ್ ಬರ್ಪುಜೆ ಕಮಿಷನ್
ಐಕ್ ಒಕ್ಕ ಬೊಡ್ಚಿ ಒಂದು ಬುಡಿ ಇತ್ತಾನು ಎನ್ನ ರಿಯಲ್ ಎಸ್ಟೇಟ್ ಯಾನ್ ಪಾರ್ಟ್ನರ್ಶಿಪ್ ಒಂದು ಏರೆಲ್ಲ ದೀವಂಜೆ ದಾಗಂದು ಪನ್ನಗ ಮಸ್ತ್ ರಗಡೆ ಯಾನ್ ಆತು ಬೆಂದೆ ಈತು ಬೆಂದೆ ಅಂತ ಪನ್ಪುನಿಟ್ಟು ಇತ್ತೆನ ರಿಯಲ್ ಎಸ್ಟೇಟ್ ಇತ್ತನಲ್ಲ ಯಾನು ಬೇತೆ ಜನಕ್ಲೇನು ಬಿಡ್ಪೇನು ಸೈಟ್ ವಿಸಿಟ್ ಅವು ಯಾನ್ ಡೈರೆಕ್ಟ್ ಪೊಪ್ಪುಜೆ ದಾಗಂದು ನನಗೆ ಎನ್ನ ಫೇಸ್ ರೆಕಗ್ನೈಸ್ ಅದು ಪೂರೆಲ್ಲ ಗುರ್ತ ಬತ್ತುವೆರು ಬೊಕ್ಕ ಹೆಂಗೆ ಆತು ಟೈಮ್ ಇಜ್ಜಿ ಅದು ಉಂಬು ಕೂದು ಪತ್ತದು ಅವಿನ ತುಪ್ಪೋಡು ಪತ್ತುಡು ಅಕ್ಕನ ಪಿರೋಡು ನಟ ತಿರ್ಗೋಡು ನಟ ತಿರ್ಗದು ಅದು ಗೊಬ್ಬವನ ಪತ್ತನ ಯಾನ್ ಇಚ್ಚಾನು ಎನ್ನ ಏರಾಂಡೋಲು ಅಂಚಿ ಜನ ಕಡಪುರಿ ಸೈಟ್ ವಿಸಿಟ್ ಅವಕ್ಕ ಲಾಸ್ಟ್ ಡೀಲ್ ಅನ್ನಗೆ ಯಾನ್ ಬರ್ಪೇನು ಓಕೆ ಅಂಚಿನವರು ಆ ಟೈಮಡು ಎನ್ನ ಒಂಜಿ ಫುಲ್ ಕಂಚಿ ಖಾಲಿ ಅನ್ನಗ ಈ ಇಲ್ಲ ಬನ್ನಗ ಎಂಕ್ ರಿಯಲ್ ಎಸ್ಟೇಟ್ದ ಕಂಪ್ಲೀಟ್ ಅದು ಒಂಜಿ ಆಚೆ ತಿಂಗಳು ಸುಣ್ಣ ಅದುಪ್ಪೇನು ಕೆಕ್ಕಿಲಿಗೆ ಖಾಲಿ ಅದ ಒಂಜಿ 2 ವರ್ಷದ ದುಂಬುದೊಂಜಿ ವೀಡಿಯೋ ತುಲಿ ಕೆಕ್ಕಿಲಿಗೆ ಖಾಲಿ ಅದು ನಟ್ಟು ನಾಲ್ಕು ಕೆಬಿಟ್ಟು ಒಂಜಿ ಬಟನ್ ಉಂಡು ಪ್ಲಾಸ್ಟಿಕ್ದ ಓಕೆ ಕರಿಮಣಿಲ ಕೊಂದು ಅಡವದಿತ್ತೇನು ಆರ್ಟಿಫಿಷಿಯಲ್ ಕರಿಮಣಿ ಉಂಡು ಈಲ್ನಾಡು ಉಪ್ಪುನಗಲ ಓಕೆ ಅದೇನು 1 ವರ್ಷದ ಪಿರವದ ಬಂಪಿನಿ ಸ್ಟೋರಿ ಅಪ್ಪಗ ಯಾನು ಆ ಇಲ್ಲಡ್ಲ ದುಮ್ಮದೆಲ್ಲಡ್ಲ ಯಾನ್ ಪಂದ್ಯತ ಮ್ಯಾನಿಫೆಸ್ಟೇಷನ್ 2019 ಸೈಡ್ ಸ್ಟಾರ್ಟ್ ಮಂದಿನಿದ್ದು ಆ ಒಂದು ಎಂಕ ಪೂರ ಬತ್ತನ ತಂದು ಈ ಇಲ್ಲಡ್ ಬತ್ತನಾಗ ಬುಡಿಯನ್ ಪೂರ ಐಡ್ದಕ್ಕ ಯಾನ್ ಪಿರ ಸ್ಟಾರ್ಟ್ ಮಂತೆ ಮ್ಯಾನಿಫೆಸ್ಟೇಷನ್ದ ಎಂಕ್ ಇಂಚಿನ ಒಂಜಿ ಜನ ಬರ್ಪೇರು ಎಂಕ್ ಇನ್ವೆಸ್ಟರ್ ಬರ್ಪೇರು ಎನ್ನ ಈ ಒಂಜಿ ಫಿನಾನ್ಷಿಯಲ್ ಗ್ರೋತ್ ಹಾಕೊಂಡು ಪಂಡದು ಏಪ ಯಾನ್ ಮ್ಯಾನಿಫೆಸ್ಟೇಷನ್ ಮನ್ಪೇರೆ ಕೂಡ ಸ್ಟಾರ್ಟ್ ಮಂತೇನ ಅಪ್ಪಗನೆ ಅವೇ ವಾರಡು ಈ ಅಮ್ಮನ ಒಂಜಿ ಎಂಟ್ರಿ ಆತೀನಿ ಐಡ್ದಕ್ಕ ನಿಜವಾದ ಆರು ಫ್ಲಾಟ್ ಬರದಿಪ್ಪು ನಾ ಕೊಂಜು ಎತ್ತಾರು ಅರೆಗೆ ಇಂಡಿಪೆಂಡೆಂಟ್ ಇಲ್ಲೇ ಇಷ್ಟ ದಾಗದ ಪಣ್ಣಗ ನಿಕ್ಲಿಗೆಲ್ಲ ಗೊತ್ತುಪ್ಪು ಇಂಡಿಪೆಂಡೆಂಟ್ ಇಲ್ಲಗ ರೆಂಟ್ ಅಂತ ಜಾಸ್ತಿ ಬರ್ಕೊಂಡು ಫ್ಲಾಟ್ ಅಂತ ಕಮ್ಮಿ ಆಂಡಲ್ಲ ಎನ್ನ ಯೂನಿವರ್ಸ್ ಎನ್ನ ಯಾನ್ ನಂಬುದಿನ ಭಾವ ಆ ಒಂಜಿ ಕಷ್ಟದ ಟೈಮ್ ಇಡಲ್ಲ ಯಾನ್ ಆಪುಣದೆ ಪಂಡದು ಯಾನ್ ಎನ್ನದು ಎಸ್ ಯಾನು ಇಂಚಿ ಫ್ಲಾಟ್ ದೀತೆ ಮೇರೆ ಖಂಡಿತವಾಗಲೇ ದೆತ್ತನೇರು ಪಂಡದು ಆರು ದೆತ್ತನಂದಿನಾರು ದೆತ್ತೊಂದಿರು ಐಡ್ದಕ್ಕೆ ಹೆಂಗೆ ಒಂಜಿ ಫೈನಾನ್ಸ್ದಕ್ಕೆ ನಾವು ಭಯಂಕರ ಒಂಜಿ ಅನ್ಪಣ್ಣ ಹೌಸಿಂಗ್ ಲೋನ್ ಹೆಂಗೆ ಬರ್ತಿ ತಿಕ್ಕದಿ ಜನ ಅಪ್ಪಗ ಫೈನಾನ್ಸ್ ಇರೋದಿಲ್ಲ ಎಕ್ಸ್ಟ್ರಾ ಈ ಇಲ್ಲ ಒಂಜಿ ರಿಜಿಸ್ಟ್ರೇಷನ್ ಪೂರ 1 ಮಂತ್ ದಿತ್ತೇನೆ ಅಪ್ಪಗ ಅಕ್ಕನ ಮೆಂಟಲಿ ಹೆರಾಸ್ಮೆಂಟು ಟಾರ್ಚರ್ ಪೂರ ಇತ್ತು ಅಪ್ಪಗೆ ಏನು ಆ ಟೈಮ್ ಬುಲಿತ್ತೊಂದು ಉಪ್ಪುನ ಮೇರಿನ ಕಾಲ್ ಬಂದಾಗ ಯಾನು ಇಂಚಿಂಚಂದು ಪನ್ನಾಗ ಆಂಡಲ ಆ ಟೈಮ್ ಡೀಲ್ ಅದು ಉಪ್ಪುಜಿ ಆ ಇಲ್ಲಿ ಪಾತಿರ್ದಪ್ಪು ಮಾತ್ರ ಮೇರೆ ದುಂಬೆ ಒಂಜಿ 30,000 ಎಣ್ಣೆ ಅಕೌಂಟ್ ಪಾಡಿರ ಒಂಜಿ ತೇವೇರು ತಿಕ್ಕಿಲ್ಲ ಕಂಡು ಎಂಕ ಆ ಟೈಮ್ ಒಂಜಿ 10 ರೂಪಾಯಿ ಕೊರ್ನಲ್ಲಿ ಎಂಕ್ ಅವು ಮಲ್ಲ ಒಂಜಿ ಟೈಮ್ ಆಡ್ದಲ್ಲ ಓಕೆ ಆ ಟೈಮ್ 30,000 ಕೊರಿಯರ್ ಫಸ್ಟ್ ಟೋಕನ್ ಅಡ್ವಾನ್ಸ್ ಕೊರಿಯರ್ ಐಟಿ ಅನ್ನಕಲ್ಲ EMI ಒಂದು ಕಟ್ಟಿಯನು ಓಕೆ ಆ ಒಂಜಿ ಅರ್ನ ಎಡ್ಡೆತನ ನಾನು ಇನ್ನಿ ಮುಟ್ಟಲ ಒರಿಪದೇನು ದಾಗಿಂದ ಪನಗ ಮೇಷರಾಶಿ ಅಶ್ವಿನಿ ನಕ್ಷತ್ರದ ಸೀದಾ ಸ್ಟ್ರೇಟ್ ಫಾರ್ವರ್ಡ್ ಎದುರು ಪಾತ್ರೆ ಆಕಳ ಕನ್ನಿಂಗ್ ಉಪ್ಪುಜಿ ಗೊತ್ತಾಂಡ ರಡ್ಡನೆ ಪಂಡ ಎಂಕ್ ಪ್ರೀತಿ ಪಂಡದ ಎಂಕ್ ಏರ್ನಲ್ಲ ಇಜ್ಜಿ ಎಂಕ್ ಪ್ರೀತಿ ಪಂಡ ಎನ್ನ ಕಂಡನಿ ಜೋಕುಲುಂಡು ಬಕ್ಕ ಎಂಕ ಅಪ್ಪೆ ಎನ್ನ ಅಮ್ಮಲ ತೀರ್ಪೋದು ಆಯ್ಬಕ್ಕ ಎಂಕ್ ಎನ್ನ ಪೂರ ಎನ್ನ ಎಡ್ಡೆತನ ಮಿಸ್ಯೂಸ್ ಮನ್ಪುನಕ್ಳು ಎತ್ತೋ ಜನ ಬೈತಿರು ಅಂಚಿನವಳು 10 ಪಟ್ಟು ಎನ್ನ ಈ ಅಪ್ಪೆ ಪೆತ್ತಿಜಿನಾಡಲೆ ಅರ್ನ ಬಂಜಿಡು ಎಂಕ್ ಎನ್ನ ಆ ಒಂಜಿ ಕಷ್ಟಗ ಒಂಜಿ ಬತ್ತಿರತ ಆ ಫಸ್ಟ್ ಟೈಮ್ 30,000 ಅಡ್ವಾನ್ಸ್ ಬಂತಿರತ ಐಡ್ದಕ್ಕೆ ಅನ್ನಾರೇನ ಪೆತ್ತಿನ ಮಗಲಕನಿ ಅನ್ನಾರೇನ ಕೇರಿಂಗ್ ಬಂತಂದಲ್ಲಿ ತ್ಯಾಗಂದು ಪನ್ನಗ ಕಷ್ಟಡು ಬನ್ನಗ ನಮ್ಮ ಕೈದೆಪ್ಪಿರ್ತ ಆಕಲೇ ನಮ್ಮ ಸೈತನಲ್ಲ ಮದ ಪೆರಲಿ ಆ ಒಂಜಿ ಗುರ್ತಗೋಸ್ಕರ ಅಮ್ಮ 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 ಅಂತ ಪನ್ಪೇನು ಇನಿ ಮುಟ್ಟಲ್ಲ ದ್ಯಾಗಂದು ಪನ್ನಗ 6 ಮಂತಿದೆ ಆ ಟೈಮ್ ಉಂಟು ನಮಕ್ಗೆ ಉಪ್ಪುನಾಗ ಬರ್ಪಿರತ್ತ ಅಕ್ಲೇನು ನೆನಪು ದೇವಲ್ಲಿ ನಮ್ಗೆ ಉಪ್ಪನಿ ನಮಗೆ ಬರ್ತದೆ ನಮ್ಮನ್ನು ಆದೇರು ಇರತ್ತ ಅಕ್ಲೇನು ಮಾತ್ರ ನಮ್ಮ ನೆನಪು ದೇವರು ಓಕೆ ಉಪ್ಪುನಾಗ ಬರ್ಪಿನಪ್ಪ ಪೂರ ಮತ್ಲಬಿ ಪರ್ಸನ್ ಸೆಲ್ಫಿಶ್ ಪರ್ಸನ್ ಪನ್ಪೇನು ನಮ್ಮಡದ ಹಾಲು ಉಪ್ಪನಿನಪ್ಪ ನಟ್ಟು ನಗ್ಲಕ್ಕ ಉಪ್ಪುನಾಗ ಬರ್ಪಿರತ್ತೆ ಬತ್ತದ ಕೈಯೇರ್ದು ಮಿತ್ತು ಮಂಪಿರತ್ತೆ ಎಂಕ ಆರೋ ನೀ ಬಾಬನ ರೂಪಡ್ ಬೈದಿಲ್ಲ ಕಾತನು ಅಂಚ ಅರೆಗೋಸ್ಕರ ಯಾನ ಆಗ್ತು ಉನ್ಮಂತಂದಿಲ್ಲೇ ಆರು ಪನ್ನೊಂದಿಲ್ಲಿರು ಇಂಚಿಂಚ ಒಂದೊಂದು ಪ್ರತಿ ಒಂದು ಎಂಕು ಸ್ಟೋರಿ ಪನ್ನೊಂದಿಲ್ಲಿರು ಅಪ್ಪಗೆ ಎಂಕು ಕೋಪ ಬರ್ಪುಂಡೆ ದಾಯಗಂದು ಪನ್ನಗ ಆರು ಎಂಕು ಎನ್ನ ಕಷ್ಟ ಏಪ ಸ್ಪಂದನೆ ಕೊಡ್ತು ಎಂಕು ಬಂತದೆ ಅರೆಗೆ ಕಷ್ಟ ನನಗೆ ಎನ್ನ ಮನಸ್ಸು ಕೇಂಡ ಎಂಕ್ ಇತ್ತೆಗ್ಲ ಅರಡ ಪನ್ನೊಂದಿಲ್ಲ ಕಾಲ್ ಮಂತ್ ಗಡಿ ಗಂಟೆ ಕಾಲ್ ಮಂತೊಂದಿಲ್ಲ ಏರ್ಲ 11% ಲೆತ್ತಿನ ಪೋಚಿ ಬಕ್ಕ ಒಂಜಿ ಏರ್ಲ ನನ್ನ ಅರ್ನ ಎಡ್ಡೆತನ ಅಡ್ವಾಂಟೇಜ್ ದೆತ್ತು ನಾನು ಉಂಡತ ಎಂಕು 2 ಜನಲ ಪೋದು ರಿಟರ್ನ್ ಕಂಪ್ಲೇಂಟ್ ಮನ್ಪೊ ನನ್ನ ಅವು ಅನ್ಡಿಸೈಡ್ ಮಂತದೆ ಐಡ್ದಕ ಆ ಒಂಜಿ ಪುಂಜನ ಒಂಜಿ ಮುರಣಿ ಪಂದಾಯ್ಬಕ ಕೂಡ ಎಂಕ್ ಇನ್ಸ್ಟಾಗ್ರಾಮ್ ಊರಿಯನ ಫೇಕ್ ಮೆಸೇಜ್ ಎಲ್ಲಿ ಹುಡುಗನ ಡಿಲೀಟ್ ದಟ್ ವಿಡಿಯೋ ಒಂದು ಇತ್ತೆ ಆ ಕೊಂಚ ತಪ್ಪು ಮಂತ್ ಜಿನಾಂಡ ಒಂದು ಏರು ಆ ಒಂಜಿ ಫೇಕ್ ಹುಡುಗಿ ಬೈದಿನ ಅವಳ 14 ವರ್ಷದ ಆಯ್ನ ಸ್ಕ್ರೀನ್ಶಾಟ್ಲ ದೆತ್ತು ದೀತೇನೆ ದಾಯಗಂದು ಕೇಂಡಾನು ಈ ಏರು ಎಂಕ್ ಕೇನರಂದು ಪನ್ನಗ ಇಚ್ಚಿ ಅಂಚ ಇಂಚ ಅಂದ ತುಲೆ ನಮ್ಮ ಒಂಜಿ ಇನ್ಫಾರ್ಮೇಷನ್ ಕೊರ್ನಗಲ್ಲ ಕರೆಕ್ಟ್ ಅದು ಕೊಪ್ಪ ದಾಯಗಂದು ಪನ್ನಗ ಎಂಕ್ಲ ಸೇಫ್ಟಿ ಎಂಕ್ಲು ತೂಡು ದಾಯಗಂದು ಪನ್ನಗ ಅಮ್ಮನೇ ಇಲ್ಲ
ಡೀಲ್ ಮಂತದ್ದು ಕೊಡ್ತೀನಿ ರೀ ಯಾನು ಅಂಚಾದುಪ್ಪುನಾಗ ಅರ್ನ ಜೋಕುಲು ಅವ್ರು ರಡ್ಡು ಜನ ಇತ್ತನಲ್ಲ ಅಲ್ಪ ಒಬ್ಸರ್ವ್ ಮಂತನು ಪೇರು ಈವನ್ ಮುಲ್ಪ ಬತ್ತನ ಎನ್ನ ಜವಾಬ್ದಾರಿ ಅರೆಗದಲ್ಲ ಒಂದು ಎನ್ನ ಜವಾಬ್ದಾರಿ ಅವು ಐಡ್ದಕ್ಕ ಅರೇನು ಗೊಬ್ಬವನ್ನು ಕಾರಡ್ಕೊಂಡು ಪಿನಿ ಐಡ್ದಕ್ಕ ಟೋಕನ್ ಅಡ್ವಾನ್ಸ್ ಕೊಡ್ಪಿನಿ ಏರ್ಲ ಸೈಸು ಜೇರು ಮೇರಡೆ ಕೀಗೆಯನ್ನು ಐಡ್ದಕ್ಕ ಕೀಗೆಯನ್ನು ಮೇರೆ ಇಲ್ಲಡುಪೇರು ಮೇರಡೆ ಕೀಗೆಯನ್ನು ಏರೇರು ಬತ್ತಿನಿ ಪೋಪುನ್ ಪೂರ ಚಪ್ಪಲ್ದ ಫುಲ್ಲು ಒಂದು ಹಚ್ಚಿ ಯಾನಿತೆ ಅರೆಗ ಅಲ್ಪ ಪೋನಾಗ ತೂಪ ಯಾನಿಕ್ಲಿ ಅಂಚಾದುಪ್ಪನಾಗ ವಾದ ಎರಡು ಎಂಕ್ಲು ಕೀ ಕೊರ್ಪಿನಿ ಒರಿಯಾಗ ಐಡ್ದಕ್ಕ ಹೊಯ್ಗೆ ಬಜಾರ್ದ ಇಲ್ಲು ಖಾಲಿ ಲ್ಯಾಂಡ್ ಪ್ಲಾಟ್ ಪರ್ಚೇಸ್ ಮಂದಿನಿ ಅಂದ ಓಕೆ ಏರು ಅಮ್ಮ ಐಡ್ದಕ್ಕ ಈ ಅಂಕುಲೆ ಮನೀಶ್ ಪಂಪುನೆ ಕಾಂಟ್ರಾಕ್ಟರ್ ಎಂಕುಲು ಪಣ್ಣ ಅಕಲು ಪ್ಲಾಟ್ ದೇತದ ಅಕಲು ಎಲ್ಲಿ ಕಟ್ಟದು ಕೊರ್ಪುನ ಅಕಲು ಏರು ಮನೀಶ್ ಉತ್ತಣ ಅವು 75 ಲ್ಯಾಕ್ ಪಣ್ಣದು ಒಂದು ಉಪ್ಪುಂಡು ಅವೇನು ಎಂಕುಲು ಐಡ್ದಕ್ಕ ಖಾಲಿ ಪ್ಲಾಟ್ಗೆ ಬಕ್ಕ ಆಯ್ ಕಟ್ಟೊಂದು ಬರ್ಪಿನ ಆತನಕ ಆಯನ ಎಸ್ಟಿಮೇಟ್ ಅವು ಬಕ್ಕ ಮೇರೆಗೆ ಬಡಿತಿಲಕ ಕಟ್ಟದು ಅವು 80 ಲಕ್ಷದ ಬಜೆಟ್ ಮುಟ್ಟ ಆತನ ಇಲ್ಲಿ ಮಿತ್ತದಿತ್ತು ಡ್ಯೂಪ್ಲೆಕ್ಸ್ ಓಕೆ ಸೊ ಆ ಒಂಜಿ ಕಾಂಟ್ರಾಕ್ಟರ್ನ ಒಂದೆಟ್ಟು ತುಲಿ ಐತಲ 1 ವರ್ಷ ಮುಟ್ಟ ಪೋತು ಮಿನಿಮಮ್ ಆ ಕಷ್ಟ ಅವು ಅರೆಗೂ ಗೊತ್ತು ಅಮ್ಮ ಗೊತ್ತು ಈವನ್ ಎಂಕ್ಲು ಗೊತ್ತು ದೇಗದ ಪನಗೆ ಎಂಕ್ಲು ಡೀಲ್ ಮಂತದ ಇವಾಗ ಅವು ಫಿನಿಶಿಂಗ್ ಅವನ್ ಎಂಕ್ಲ ಮರಲಿಲ್ಲ ಕಾಪು ಓಕೆ ಐಡ್ದಕ್ಕ ಪ್ರತಿ ಒಂಜಿ ಮೂಜಿಲ್ಲ ಡೀಲ್ ಆಪನಲ್ಪ ಯಾನು ಅರೆನೇ ಒಂಜಿ ಡೈರೆಕ್ಟ್ ಡೀಲ್ ಮನ್ಪೆರೆ ಕೊರ್ಪಿನಿ ದೇಗದ ಪನ್ನಕ ಒಂಜೇ ಗುರ್ತ ಪಂಡ ಯಾನು ಒಂಜಿ ಆ ಒಂಜಿ ಕ್ರಿಟಿಕಲ್ ಕಂಡೀಷನ್ ನಾನು ದೆರ್ತು ಬತ್ತಿನ ಅಮ್ಮ ಐಕೋಸ್ಕರ ಯಾನು ಪ್ರತಿ ಒಂಜಿ ಬ್ರೋಕರ್ನಕಲು 1 ಲಕ್ಷನ 2 ಲಕ್ಷನ ದೀದು ಮನ್ಪೇರು ಆಂಡ ಅರಡು ಅಮ್ಮಡನೆ ಪಾತಿರ್ಪವನ ಈತೆ ಅಲ್ಪ ಪೋದು ಪ್ರತಿ ಒಂಜಿ ಮೂಜಿಲ್ಲ ಯಾನು ಡೈರೆಕ್ಟ್ ಡೀಲ್ ಮನ್ಪಾದೀನಿ ಓಕೆ ದೇಗದ ಪನ್ನಗ ದೀದು ಬಕ್ಕೊಂಜಿ ಕಡ್ಡೆಟ್ಟು ಪಾಂಡೇಶ್ವರದಿಲ್ಲಾಡು ಕುಡೊಂಜಿ ಪೊಂಚು ಇತ್ತನು ಬ್ರೋಕರ್ ಅಪ್ಪಗ ಆ ಜನ ಪಂಡು ಸೆಲ್ಲರ್ ಪಂಡಿರು ಎಂಕ್ ಕಮಿಷನ್ ಕೊರ್ರೆ ಅಪ್ಪ ಇನ್ನಿಕುಲು ದೀದು ಬನ್ಲಿ ಅಂತ ಪಣ್ಣದು ಓಕೆ ಸೊ ಅಂಚ ಆ ಪೊಂಜನಲ್ಲ ಎಂಕ್ ಐಟ್ ಮೀಡಿಯೇಟರ್ ಎನ್ನ ರಡ್ಡಿಲ್ಲು ಡೈರೆಕ್ಟ್ ವೈದಿನಿ ಡೀಲ್ ಆತನ ಬಕ್ಕೊಂಜಿ ಪಾಂಡೇಶ್ವರದಿಲ್ಲು ಮೀಡಿಯೇಟರ್ ಇತ್ತನು ಕುಡೊಂಜಿ ಬ್ರೋಕರ್ ಇತ್ತನು ಅಪ್ಪಗ ದೀದು ಪಂಡಲ್ಲ ಯಾನ್ ಬಕ್ಕ ಅಮ್ಮಡ ಪಂಡೆ ತುಲ್ಲಿ ದೀದು ಮಂತು 2 ಲಕ್ಷ 1 ಲಕ್ಷ ಆ ಪೊಂಜಿಗೂ 1 ಲಕ್ಷ ಎಂಕ್ ಪಣ್ಣದು ಕಮಿಷನ್ ಓಕೆ ಸೊ ಅವು ಒಂಜಿ ಮೀಡಿಯೇಟರ್ ಬತ್ತಿನೆಟ್ಟುಂದು ಈಜಿನಾಡ ಯಾನು ಇತ್ತೆ ಪೂರ ಮನ್ಪುನು ಮೀಡಿಯೇಟರ್ ಕನಪುಜೆ ಡೈರೆಕ್ಟ್ ಡೀಲ್ ಮನ್ಪುನು ದೇಗದ ಪನ್ನಗೆ ಇಂಕ ಅವು ಕಿರಿಕಿರಿ ಬಡ್ಚಿ ಬಣ್ಣದು ಓಕೆ ಯಾನು ಆತು ಮಂತೆ ಈತು ಮಂತೆ ಅಂತ ಪನ್ಪಿನ ಬಡ್ಚಿನ ಡೈರೆಕ್ಟ್ ಇತ್ತನ ಮಾತ್ರ ಆ್ಯಂಡ್ ಡೀಲ್ ಮನ್ಪುನ ಚಾನಲ್ ಇಡ್ಲ ಪಾಡ್ವೆ ಪೇಯ್ಡ್ ಪ್ರಮೋಷನ್ನ ಪಾಡ್ವೆ ದೇಗದ ಪನ್ನಗೆ ಇಂಕ ಐತೆ ಪಿರವಡು ಪೋಯರ ಪತ್ತರ ಪುರ ಆಪುಜಿ ಟೈಮ್ ಉಪ್ಪುಜಿ ಹೊರರ ಅಪ್ಪಗೆ ನಾನು ಪೇಯ್ಡ್ ಪ್ರಮೋಷನ್ ಪಾಡ್ನಾಡ ಡೈರೆಕ್ಟ್ ಸೆಲ್ಲರ್ನ ನಂಬರ್ ಎನ್ನ ಚಾನಲ್ ಪಾಡ್ದುಪ್ಪೆ ಡೈರೆಕ್ಟ್ ಡೀಲ್ ಅವಡು ಇಂಕ ಬತ್ತಿನ ಒಂಜಿ 10 ಸಾವಿರನಲ್ಲಿ ಎನ್ನ ಪೇಯ್ಡ್ ಪ್ರಮೋಷನ್ ಬತ್ತನ ಬಕ್ಕ ಅಕುಲ ಡೀಲ್ ಅವಡು ದಾದಾದ ಮನ್ಪಡೆ ಇಂಕ್ಲೆ ಬುಡ್ದು ಗೊತ್ತು ಜವ್ ಓಕೆ ಅಂಚ ಮಂತೊಂದು ಇಲ್ಲ ನಿತ್ಯ ಬೊಕ ಇನ್ವೆಸ್ಟರ್ ನಕ್ಲು ರಿಯಲ್ ಜೆನ್ಯೂನ್ ಇತ್ತನ ಮಾತ್ರ ಒಂದು ಡೀಲ್ ಮನ್ಪೆ ಅತ್ತ ನನ್ನ ಪಕ್ಕಡ ಐತ ಪಿರಾವಡು ಪೋಪುನಾತ್ ಟೈಮ್ ಎಂಕಿಜ್ಜಿ ಲೋ ಕ್ಯಾಟಗರಿದ ಎನ್ನ ಮೆಂಟಾಲಿಟಿ ಇಜ್ಜಿ ಫಸ್ಟ್ ಆಫ್ ಆಲ್ ಓಕೆ ಒಂದು ಪೂರ ಇಂಚ ಪೂರ ಸೀನ್ 3 420 ಪೂರ ಬೇಲೆ ಮನ್ಪುನು ಒಂದು ಲೋ ಕ್ಯಾಟಗರಿ ಇದ್ದಕ್ಲು ಮುಕ್ಲಿಗೆ ಉದ್ವೇ ಬೇಲೆ ಏರೆ ಇಂಚ ಮನ್ಪೊಡು ತುಲೆ ಏರೆಗ್ಲ ಅವಡು ಬಾಡಿಗೆ ದೆತ್ತೋ ನಕಲು ಕರೆಕ್ಟ್ ಬತ್ತಿರ ಟೋಕನ್ ಆಂಡಡಿಗೆ ಐಡ್ದಕ್ಕ ಅವು ಆಯ್ಬಕ್ಕ ಆ ಬೊಡ್ಚಿ ಬನ್ನಿಬಕ್ಕ ಆ ಇಲ್ಲದ ಬಗ್ಗೆ ದಯಪಾತಿರೋಡು ಅಲ್ಪ ಡ್ರೈನೇಜ್ ಉರ್ಕಾರ್ನಿಗೆ ಮೂಲು ಇಂಚೊಂಡಿಗೆ ಅಂಚೊಂಡಿಗೆ ಹಿರೇನ್ ಪೂರ ತೂಂಡಾಪುಜಿಗೆ ಸರೌಂಡಿಂಗ್ ಪಂಡದು ಮೇರಡ ಅಮ್ಮಡ ಬಂಪಿನಿ ಅವೇ ಪೊಂಜೋ ಪನೋಡಾಂಡ ನಿಕುಲು ಎನ್ನಲೆ ಆ ಪೊಂಜು ಏತ್ ಖತರ್ನಾಕ್ ಪೊಂಜು ಒಂದು ನಿಕುಲು ಎನ್ನಲೆ ಈತು ಪುರ ಮಕ್ಳಿಗೆ ಪುಡ್ಸೋತುಂಡ ಎಂಕ್ ಮಾರೆ ಮೂಲು ಕಿರ್ಮೆರ ಟೈಮ್ ಉಪ್ಪುಜಿ ಎಂಕ್ ನನ್ನೋರಿನ ಬಗ್ಗೆ ಆಲೋಚನೆ ಮನ್ಪೆರ ಟೈಮ್ ಉಪ್ಪುಜಿ ದೇಗಂದು ಪನ್ನಗ ನಮಕ್ ಆತ ಜವಾಬ್ದಾರಿ ಉಪ್ಪುನು ತಿಕಲದ ಮಿತ್ತು ಬಾರ ಬಡ್ದುಪ್ಪುನು ಪ್ರತಿ ಒಂಜಿ ತಿಂಗೋಲುಗಾನಗ EMI ಕಟ್ಟುಡು ಅವು ಒಂದು ಜೋಕುನ ಜವಾಬ್ದಾರಿ ಎಜುಕೇಶನ್ ಅವು ಒಂದು ಪಂಡದು ನಮಕ್ 1000 ಮಂಡಿಡುಪ್ಪುನು ಅಪ್ಪಗ ನಮಕ್ ದಾದ ಮನ್ಪೊಡೊಂದು ಮಂಡಿಗುಪ್ಪುಜಿ ಯಾನ್ ಸತ್ಯ ದೇವರನಾಜ ಪನ್ಪಿನಿ ಎಂಗ್ ನನ್ನೋರಿನ ಮೂಜಿನ ವ್ಯಕ್ತಿದ ಬಗ್ಗೆ ಬೊಡ್ಚಾಂದಿನ ಎನ್ನರೆ ಅತ್ತ ನನ್ನ ಅಕ್ಲಿಗೂ ಗೊತ್ತಂದ್ರೆ ಮನ್ಪೆರ ಎಂಕ್ ಟೈಮ್ ಹೆಚ್ಚಿ ಎಂಕ ಅಂಚಿನ ಬುದ್ಧಿಲ ಕೊಡ್ತುಜೆ ದೇವರು ಓಕೆ ದೇವರೇ ಇಂಕ ಎಟ್ಟೆ ಬುದ್ಧಿ ಕೊಡ್ತೀನಿ ಎತೆತೋ ಸಮಯದ್ದು ಪಿರಾವ ಪುರ ಏತೋ ಜನಕ್ಕೆ ತಿಂಪ ಒಂದಿತ್ತೆ ಮಧ್ಯಾಹ್ನದ ಟೈಮ್ಡು ಆ ಒಂಜಿ ನಮ್ಮ ಕೈಟ್ ತಿಂಪುನಾಡಲ್ಲಗೆ ಅವು ಅನ್ನದಾನಂದ ಪನ್ಪೆರೇಗ ನಮಕ್ ನಮ್ಮ ತಿಂದು ಪೋಪೆರತ ಅಕ್ಲ ಹಿಡಿದು ನಮಕ್ ಉಪಕಾರ ಹಜಿನಾಡಲ್ಲ ಮಿತ್ತ ರೀತಿನ ದೇವರ ತೂಪಿರತನ ನಿಕುಲು ಏತೆಟ್ಟೆ ಬೇಲೆ ಮಂದರಂದು ಆ ಒಂಜಿ ಪ್ರತಿಫಲ ಎಂಕ್ ಏತೋ ವರ್ಷದ ಬಕ್ಕ ತಿಕ್ಕದಿನ ಮೆರ್ನ ಮುಖಾಂತರ ಆ ಟೈಮ್ ಯಾನು ಮ್ಯಾನಿಫೆಸ್ಟೇಷನ್ ಮಂತದ್ದು ಎಂಕ್ ಇನ್ವೆಸ್ಟರ್ ಬತ್ತೇರು ಎನ್ನ ಪೂರ ಫಿನಾನ್ಷಿಯಲ್ ಗ್ರೋತ್ ಆಂಡ್ ಯಾನು ಇಂಚ ಮಂತೆ ಪೂರ ಪಂಡಿ ಬಕ್ಕ ಎನ್ನ ಒಂಜಿ ಉಳ್ತುರ್ದೋಡಿ ಮುಟ್ಟ ಒಂದು ಆತನು ಓಕೆ ಯಾನು ಒಂಜಿ ಗ್ರೋತ್ ಅವನು ಬತ್ತೆ ನಿಕುಲು ಎನ್ನ ಒಂಜಿ ಪನ್ಪುನೇ ಇಲ್ಲ ಒಂಜಿ ವರ್ಷದ ಪಿರಾವದ ಸ್ಟೋರಿ ತೂಲಿ ಯಾನು ಎಂಚೆತ್ತಿನಲ್ಲ ಎಂಚಾಯನು ಮಾತ ಒಂಜಿ ಯೂನಿವರ್ಸಲ ಏರೆ ಕನೆಕ್ಟ್ ಆಪಿನ ಗೊತ್ತುನ ಎಡ್ಡೆ ಮನಸ್ಸದಕ್ಲಿಗೆ ಎಡ್ಡೆ ಡೀಡ್ ಮನ್ಪೋಡು ಒಂಜಿ ಪದ್ಯ ಮನ್ಪೆನ್ ತುಲೆ ಒಳಿತು ಮಾಡು ಮನುಷ್ಯ ನೀನಿರೋದು 3 ದಿವಸ ನಮ್ಮ ಮೂಜಿ ದಿನ ಭೂಮಿದ ಮಿತ್ತಿತ್ತನಲ್ಲ ಎಡ್ಡೆ ಮಂತದ ಸಹಿಯೋಡು ನನ್ನೋರೇಗ ಬೊಡ್ಚಾದಿನ ಮಂತದ ತೆತ್ತು ಬಾಡಿನ ಮಂತದ ಅಕ್ಲಿನ ಅಕ್ಕಲು ಒಂದು ಅವಡು ಬರ್ಬಾದ ಅವಡು ಪಂಡದು ಇಂಚೆ ಮಂತು ನನ್ನೋಣತ ಅವು ಎದುರ್ದು ಅಕ್ಲಿನ ಒಂದು ಹಾಕ್ತಿನಗ್ತದೆ ಬಕ್ಕ ಅಕ್ಕಲೇ ಸುಡುವೇರು
ಎದುರುದಾಕು ದಾಲ ಹಾಪುಜಿ ತ್ಯಾಗಿನ ಪನ್ನ ಪೋಪಿನ ಸಾದಿ ಸತ್ಯ ಆದುಪ್ಪುನು ಸೀದಾ ಆದುಪ್ಪುನು ಯಾನ್ ಯೂನಿವರ್ಸ್ ನೆಂಚ ನಂಬಿನ ಅಂಚನೆಯನ್ನ ಗುರುಬಲ್ಲುಂಡು ಅಂಚನೆ ದೈವ ದೇವರಲ್ಲೊಲ್ಲಿರು ಕಟ್ಟಿಲ್ದ ಅಪ್ಪೆಲೊಲ್ಲಿರು ಮಾತ್ರ ದೈವ ಯಾನ್ ನಂಬುವೆನು ನಮ್ಮ ಎಟ್ಟೆ ಮಂತಿನಿಟ್ಟು ನಮ್ಮ ಎಟ್ಟೆ ತಿನ್ನೋದಿಲ್ಲ ದ್ಯಾಗ ಅರಿಗ ದಾನ ಬೇತೆ ಬ್ರೋಕರ್ ನಕ್ಲು ಇಚ್ಚಾರ ಅಮ್ಮಗ ದ್ಯಾಗಾರು ಯಾನ್ ಇಲ್ಲದ ಮಾತ್ರ ಒಂದು ರೆಂಟ್ದ ಪುರ ಜಾಸ್ತಿ ಮನ್ಪೆರ ಪೋಪಿದೆ ದ್ಯಾಗಂದು ಪಂಡಿಗೆ ಹಿಂಗೆ ಆತ ಟೈಮ್ ಇದೆಯಲ್ಲ ಎಲ್ಲಿ ಅಮೌಂಟು ಮೊಕ್ಕಲ ಪಿರಾಡು ಬಲಿ ಬರೊಂದು 11 ಪೋಯರ ಪಂಡದು ತುಲೆ 20 ನಿಮಿಷ ಮುಲ್ಪನ್ನೆಂಡು ಓಕೆ ಫ್ರೆಂಡ್ಸ್ ಸೊ ಎಲ್ಲ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡ್ ಬರ್ಪುನು ಎರೆಗಾಣಲ್ಲ ನಿಕ್ಲ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಸೊಲ್ಯೂಷನ್ ತಿಕ್ಕದಿನದಲ್ಲ ಇತ್ತನಾಂಡ ತೋಲೆ ಸ್ಕ್ರೀನ್ ಇಡ ನಂಬರ್ ಪಾಡುವೇನು ಮುಲ್ಪ ಬತ್ತು ಕಾಂಟ್ಯಾಕ್ಟ್ ಅಲ್ಲಿ ನಿಕ್ಲ ಇಂಚಿನ ಪ್ರಾಬ್ಲಮ್ ಇತ್ತನಲ್ಲ ಈಗ ಸೊಲ್ಯೂಷನ್ ಅನ್ಕೊರ್ಪೇನು ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೋಡ್ ಮುಖಾಂತರವಾದ ಚಾರ್ಜಸ್ ಇನ್ಕ್ಲೂಡೆಡ್ ಹೌದಲ್ಲ ಫ್ರೀ ಉಪ್ಪುಜಿ ಪಬ್ಲಿಕ್ ಅದು ಕೊಪ್ಪಿನ ಪೂರ ಫ್ರೀ ಉಪ್ಪುನು ಓಕೆ ಸೊ ಏಪಲಗೆ ಎಡ್ಡೆ ಮನಸ್ಸು ದೀಯರ ಕಲ್ಪುಡ್ಗೆ ಮಾತಿರ್ಲ ಎಟ್ಟೆ ಆಡ್ಪಣದು ಅವು ಏನು ಬಿಡುದು ಹಾಳಾವಡು ಪತ್ತೋಡು ಪಿರಾಡು ಗೊಬ್ಬನ ಅವು ಅಕ್ಲೆಗೆ ಸಂಚಿಗಾರ ನಾನು ಪನ್ಪಿನಿ ಸೊ ಓಕೆ ನಾನು ಪಿದಾಡ್ವೇನು ತುಲೆ ಉಂದುಂಡತೆ ನಾನು ತೋರಪ್ಪನದು ಇತ್ತೊಂದಿನಿ ಇತ್ತೆ ನಾ ಮೀಡಿಯಂ ಸೈಜ್ಗೆ ಒಯ್ದಿನಿ ಒಂದು ಎಕ್ಸೆಲ್ ಸೈಜ್ ಇತ್ತೀನಿ ಜಾಮ್ಲೆಸ್ ಅಂಡಲ್ಲ ನೀನು ಪಾಡಿಯನು ಓಕೆ ಸರಿ ನಾನು ಪಿದಾಡಿ ಮೂಲ ಬತ್ತೆ ಇಲ್ಲಾಗ ಬತ್ತೆ ಮೇರ್ನ ಒಂದು ಕಾಫಿ ಅವನುಂಡು ಕೆಂಚಿನ ಸೇಮಿಗೆ ಬಂತದ್ದು ಈತೆ ಬೆಚ್ಚ ಮನ್ಪರಿಗೆ ಬೆಚ್ಚ ಬಿಸಿ ಉಂಟಲ್ಲ ಅಂಚ ಇಲ್ಲಡು ಅಂತೆ ಪಾರ್ದನಾಂಡು ಇತ್ತೆ ನನ್ನ ಮೇರೆಗ್ಲ ಬನ್ಪಿನಿ ಮೇರೆ ಪೂರೆಲ್ಲ ಕಣ್ಣು ಮುಚ್ಚುದು ನಂಬೇರು ಪೂರೆಲ್ಲ ನಾನು ಮೇರೆಗೆ ಬನ್ಪಿನಿ ನಾನು ನಿಮ್ಮ ಹತ್ರ ಏನು ಹೇಳುದು ಯಾರನ್ನು ಸಹ ಒಳ್ಳೆ ಅಂತ ಹೇಳಿ ಉಂಟಲ್ಲ ಮನೆ ಒಳಗಡೆ ಯಾರನ್ನು ಸಹ ಬಿಡಬೇಡಿ ನೀವು ಮತ್ತು ಇನ್ನೊಂದು ಏನಂದರೆ ನೀವು ಒಬ್ಬರಾಗಿ ಬಿಲ್ಕುಲ್ ಹೋಗಬೇಡಿ ಗೊತ್ತಾಯ್ತಾ ನನ್ನನ್ನು ಇರುವಾಗಲೇ ಕರೀರಿ ಗೊತ್ತಾಯ್ತು ಯಾರು ಎಂಥದ್ದು ಇರಲಿ ಅಥವಾ ನಿಮ್ಮದು ಸುದೀಪಿದ್ದಾನಲ್ಲ ಅವನನ್ನು ಕರೆಯಿರಿ ಒಳ್ಳೆಯಾಗಿದೆ ಇವರಿಗೆ ಒಳ್ಳೆ ಆಟ ಆಡಿಸ್ಲಿಕ್ಕೆ ವಾಸಿ ಇಲ್ಲದವರಿಗೆ ಈತೆ ಕುಡಂಗಿ ಬೈದನ್ಗೆ ಗಿರಾಕಿ ಅಲ್ಪದ ಬಾಡಿಗೆ ದಿಕ್ಕು 2 ಪ್ಯಾನ್ ಫಸ್ಟ್ ಎನ್ಕ್ವೈರಿ ಮನ್ಪೇನು ಬಕ್ಕ ಮೆರೆಗೆ ಏನು ಪಾತಿರ್ವೇನು ಬ್ಯಾಗ್ಲ ಆಂಡ ಇತ್ತೆ ಪನೊಂದುಲ್ಲೇರು ಇಲ್ಲ ಗಿರಾಕಿ ಬೈದಿನ ಪನೊಂದುಲ್ಲೇರು ಯಾನಾಗಿ ಪಂಡ್ಯಾನು ನನ್ನ ಅವೇ ಉಂದಾಣ ಯಾನು ತುಲ 6ನೇ ದುಡೆ ಬಂದ್ಪಿ ನಿಮ್ಮ ಎದುರುಗಡೆನೆ ನಾನು ಹೇಳುದು ಇನ್ನು ಮುಂದಕ್ಕೆ ಉಂಟಲ್ಲ ಏನಾದರೂ ಕುತಂತ್ರಿ ಮಿನಿ ಮಾಡಿದ್ರೆ ಉಂಟಲ್ಲ ನಾನು ನಿಮ್ಮನ್ನೇ ಕರ್ಕೊಂಡು ಹೋಗಿ ಉಂಟಲ್ಲ ಅಲ್ಲಿ ಹೋಗಿ ಕಂಪ್ಲೇಂಟ್ ಕೊಡಿಸ್ತೀನಿ ಗೊತ್ತಾಯ್ತು ಯಾರಾದರೂ ಆಟ ಆಡಿಸಿದ್ರು ಉಂಟಲ್ಲ ನಿಮ್ಮನ್ನು ಮೇರೆಗೆ ದಾದ ಗೊತ್ತು ನಾ ಬಾಡಿಗೆ ಅಂತ ಬಂದ್ಪಿನಿ ಪಾಪ ಮೇರೆ ಐಕೋಸ್ಕರ ಬ್ಯಾಂಗ್ಳೂರು ಬಲ್ತಂದು ಬರ್ಪಿನಿ ಇಡೆಗೆ ಮೆರ್ನಾನೆ ಒಂಜಿ ಮಿತ್ರ ಇಲ್ಲಿತ್ತಿನೆಟ್ಟು ಮೇರೆ ಬರ್ತದ ಮೂಲ ಕುಲ್ವೇರಿ ಇಜಿನ ಪಾಪ ದುಂಬುಪುರ ಹೋಟೆಲ್ಗೆ ಕಾಸು ಪಾಡೋ ನಿಂತಿರು ಅಲ್ಪ ರೂಮ್ದ ಚಾರ್ಜ್ 10,000 ಇಂಚ ನಿಂತಿರು ದಿನಕ್ಕೆ ಮೂಲು ಉಲ್ಲೇರು ಇತ್ತೆ ಕೂಡ ಬೈದಿನ್ಗೆ ಇತ್ತೆ ಪನ್ನೊಂದುಲ್ಲೇರು ಕೂಡ ಬೈದಿನ ಅಲ್ಪ ಬಾಡಿಗೆ ಅಂದು ಈಗೆಂತ ಬರ್ತಾರಂತೆಯ ಐಕ್ ನನ್ನ ಉಂಡತ ನನ್ನ ಏನು ಎನ್ನ ವೀಡಿಯೋ ದುಪ್ಪಿನಕ್ಲಿಗೆ ಏರು ಮೇರೆಗೆ ಒಂದು ಮನ್ಪರ ಬರ್ಪರ ಹಾಕ್ಲಿಗೆ ಒಂಜೆ ಮನ್ಪಿನ ನಿಕುಲ್ ಮನ್ಪು ನನ್ನ ಎಡ್ಡೆ ರೀತಿಯ ವ್ಯವಹಾರ ಮನ್ಪಲಿ ಅವೇನು ಬಿಡ್ದು ಸೀಂತ್ರಿಗೆ ಒಬ್ಬೊಂದು ಅರೆಗಲ್ಪ ಆಸೆ ಕುಟ್ಟದು ಪಾಪ ಮುಲ್ಪ ಒಂದು ಅರ್ನ ಪ್ರಾಯದಕ್ಕಲು ಉಂಡತ ಅರ್ನ ಏಜ್ದಕ್ಕಲು ಪೂರ ಮನಿ ಪಂದು ಕುಲ್ಲೇರು ಆಂಡಲಾರ ಈ ಏಜ್ ಇಲ್ಲ ಪಾಪ ಬೇಲೆ ಮಂತೊಂದುಲ್ಲೇರು 11 ವ್ಯವಹಾರ ಮಂತೊಂದುಲ್ಲೇರು ಯಾನಿತ್ತೆ ಅರಡ ಕೋಡೆಲ್ಲ ಪಂಡ್ಯಾನ ಇರ್ನ ಮಗಲ್ನೆ ಪುಲೆ ನನ್ನ ಡೀಲ್ ಮನ್ಪಡೆ ಪಂಡದು ಗೊತ್ತಾಣತ ಯಾನ್ ಪಾತೆನ ಬಕ್ಕ ಲಡೆ ಹಾಕೊಂಡು ಬಕ್ಕ ಪನ್ಪೇರೆ ಈ ಪೊಂಜು ಎಂಚಿನ ಏಪತ್ತೊಂದೆಲ್ಲ ಕಾಂಟ್ರವರ್ಸಿ ಮನ್ಪುನೊಂದು ಕಾಂಟ್ರವರ್ಸಿ ಬೋರ್ಡೊಂದು ಮನ್ಪುನತ್ತು ಅಣ್ಣ ಇಂಚಿನ ಪುರ ಒಂಜಿ ಅಡಬೆನಕು ಬನ್ನಗ ಪಾತ್ರೆ ಹಾಪುನು ಇನ್ನು ಮುಂದಕ್ಕೆ ಉಂಟಲ್ಲ ಯಾರಾದ್ರೂ ಬಂದರೆ ಸಹ ನಿಮ್ಮ ಸುದೀಪಿಗೆ ಕೊಡಿ ಸುದೀಪ್ ಹತ್ರ ಮಾತನಾಡಿಸಿ ಅಥವಾ ನೀವು ನನ್ನನ್ನು ಕರೀರಿ ನನ್ನೊಟ್ಟಿಗೆ ನೀವು ಬನ್ನಿ ಯಾರ ಹತ್ರ ಸಹ ಅನ್ನೊಂದು ಪರ್ಸನ್ ಹತ್ರ ಅವರು ಬಂದ್ರಂತ ಹೇಳಿ ಒಳ್ಳೆ ಮಾತನಾಡಿದ್ರು ಅಂತ ಹೇಳಿ ಕಾರ್ ಹತ್ತಿಸ್ಕೊಂಡು ಹೋಗ್ಬೇಡಿ ಗೊತ್ತಾಯ್ತಲ್ಲ ದ್ಯಾಗಂದು ಪನ್ನಗುಂಡತ ಮೇರೆಗೆ ಏರ್ಲ ಪೊಂಜೋಲು ಪಾತೇರು ಬಿಟ್ಟು ಗೆಡ್ಡೆಗೆ ಬಕ್ಕ ಪೂರ ಒಂದು ನಾನು ನಿಮ್ಮ ಹತ್ರ ಮೇರು ಜ್ಯೋತಿಷ ಬಂದ್ಪೇರು ಅರ್ಧ ವರ್ಷ ಗೊತ್ತು ಮೇರೆಗೆ ಆಯ್ತಾ ಶಾಸ್ತ್ರ ಗೊತ್ತು ಮೇಷರಾಶಿ ಅಶ್ವಿನಿ ನಕ್ಷತ್ರದವರದ್ದು ಸ್ವಭಾವ ಹೇಳಿ ಒಂದ್ಸಲ ಹೇಳಿ ನನ್ನ ರಾಶಿ ನಕ್ಷತ್ರದ ಮತ್ತೆಂತ ಮತ್ತೆ ಎಷ್ಟು ಕೋಪ ಬರುತ್ತೋ ಅಷ್ಟೇ ಕೂಲು ಅದೇ ಬೇರೆ ರಾಶಿಯವರು ಎಷ್ಟು ಕೋಪ ಬರುತ್ತೋ ಅಷ್ಟು ಕೂಲ್ ಆಗಲ್ಲ ಪರ್ಮನೆಂಟ್ ಅವರು ಸಿಟ್ಟಲ್ಲಿ ಇರ್ತಾರೆ ಎಂಕು ಸುರಾಣ ಬಕ್ಕ ಯಾನಂಚಿ ಒಳ್ಳೆ ಗುಣಗಳು ಮೇಷರಾಶಿ ಅಂದ್ರೆ ಅರ್ನ ಮಗಿಲ್ಲ ಉಪಕಾರ ಮಾಡೋ ಬುದ್ಧಿ ಆತರ ಎಲ್ಲ ಇರುತ್ತೆ ಜಗತ್ತು ನಾವು ಆಳ್ತೀವಿ ಅಂತ ಒಂದು ಮನಸ್ಸಲ್ಲಿ ಇರುತ್ತೆ ಅದು ಜಗತ್ತು ಆಳಕ್ಕಾಗತ್ತ ಆಳಕ್ಕೆ ಆಗಲ್ಲ ಯಾರ ಮನಸ್ಸು ಸರಿ ಮಾಡಕ್ಕಾಗಲ್ಲ ಅರ್ನ ಮಗಿಲ್ಲ ಹೂವೆ ಕೊಡೋಂಜಿ ಮಗಿ ಇಲ್ಲ ತಾಯಿಲ್ಲ ಎನ್ನ ರಾಶಿ ಫ್ಯಾಮಿಲಿ ಫುಲ್ ಅದೇ ಮೇಷರಾಶಿದ ಕ್ಲಂಚಿನಿ ಸೀದಾಗ ಬಕ್ಕ ಕಣ್ಣಿಗೆ ಮನ್ಪೆರ ಬುಡ್ಪುಲ್ನ ಇಜ್ಜಿ
ಗೊತ್ತಾಂಡ ಎಂಕದಲ್ಲ ದಿನೋಲ ಲಡಾಯಿ ಮನ್ಪುಡು ಅತ್ತು ನೇರೋಡು ಅತ್ತು ಕಾಂಟ್ರವರ್ಸಿ ಮನ್ಪುಡು ಒಂದು ಎಂಕದಲ್ಲ ಆಸೆಜ್ಜೆ ದಯಪಂಡ ಪಾಪ ಏತೋ ಜನ ಪ್ರತಿ ಸಲ ಅನ್ಪೆ ಏತೋ ಜನ ಪಾಪ ರೆಸ್ಪೆಕ್ಟ್ ಗೊಪ್ಪಿರು ಪ್ರತಿಯೊಂದು ಕಡೆಟ್ಲೆ ನನ್ನ ರೆಕಗ್ನೈಸ್ ಮಂತ್ ಪಾತೇರುವೇರು ಹೆಂಗೆ ಮುರಣಿ ಒಂಜಿ ಪಿದೇವ್ರದ್ದು ಒಂಜಿ ಕ್ವಾಲಿಟಿ ಇರ್ನ ಗುಣ ಎಂಕ್ಲೆ ಮಸ್ತ್ ಎಡ್ಡಾಪ್ನು ಇರು ಸೀದಾ ಪಾತೇರುವರು ಅಂಚಿನಕ್ಲು ಮಸ್ತ್ ಇಷ್ಟ ಆಪುನು ಎಂಕ್ಲ ಇಡೀ ಫ್ಯಾಮಿಲಿ ದಕ್ಲು ಇರ್ನ ವಿಡಿಯೋ ತುಪ್ಪ ಅಂತ ಪನ್ಪೇರು ಏತು ಖುಷಿ ಆಪುನು ಫಿಲಿ ಅಪ್ಪಗ ಎಂಕ್ ಬೇಜಾರು ಪಣ್ಣ ಒಂಜೆ ಮೇರೇನು ಪಾಪ ಮುರಣಿ ಕಾರಡು ಲೆತ್ತೊಂದ್ಕೊನೋದಿಗೆ ಒಡೆಡೆ ಕೊನೋದಿಗೆ ಮುಕ್ಕಲು ಐಡ್ದಕ್ಕ ಇಂಚಪುರ ಸೀಂತ್ರಿ ಮನ್ಪುರಂಗೆ ಎಂಕ್ ಇಷ್ಟ ಆಪುಜಿ ಯಾನಕ್ಕೆ ಮೇರೆಗೆ ಮೆರನೆ ಎದುಡಿ ಪನ್ಪಿನಿ ಇನ್ನು ಮುಂದಕ್ಕೆ ಸಹ ಹಾಗೇನೆ ನೀವು ವ್ಯವಹಾರ ಮಾಡುವಾಗ ಸೀದಾ ನೋಡ್ಕೊಂಡು ಮಾಡಿ ಮತ್ತೆ ಅವರದ್ದು ನಂಬರ್ ಎಲ್ಲಿ ಅವರು ಎಂತೆಲ್ಲ ಆಧಾರ್ ಕಾರ್ಡ್ ತಗೊಳ್ಳಿ ಆಯ್ತಾ ಆಧಾರ್ ಕಾರ್ಡ್ ತಗೊಳ್ಳಿ ಯಾರು ಎಲ್ಲಿ ಅವ್ರು ಎಂತ ಅಂತ ಹೇಳಿ ಆವಾಗ ಗೊತ್ತಾಗ್ತದೆ ಎಂತ ಅಂತ ಹೇಳಿ ಇಲ್ಲದಿದ್ರೆ ಉಂಟಲ್ಲ ಸುಮ್ಮನೆ ಬರೋದು ನಿಮ್ಮನ್ನು ಅಲ್ಲಿಂದ ಇಲ್ಲಿಗೆ ಪಾಪ ಮೇರು ಬಾಡಿಗೆ ಬರ್ಪೇರು ಪಣ್ಣದು ಮೇರು ಅಲ್ತಿರ್ ದಿಡಿಗೆ ಬಲ್ತೊಂದು ಬರ್ಪೇರು ಬ್ಯಾಂಗ್ಳೂರು ದಿಡಿಗೆ ಬಲ್ತೊಂದು ಬರ್ಪೇರು ಐಡ್ದಕ್ಕ ರಡ್ಡು ವಾರ ಮೂಜಿ ವಾರ ಇಂಚೆನೆ ಪೊಕ್ಕಡೆ ಬಡಿದೆಪ್ಪುನು ಮೇರು ಪಾಪ ಬರ್ಪುಣತ ಬಾಡಿಗೆ ಬರ್ಪುಣತ ಅಂದು ಮೇರ್ಲ ಕುಲ್ಲುನು ರಡ್ಡು ವಾರ ಮೂಜಿ ವಾರ ಪೂರ ಡೆಡ್ ಆಪುನು ಗೊತ್ತಾಂಡ ಐಕೋಸ್ಕರ ಏನು ಪನ್ಪಿನಿ ಏರೆ ಬ್ರೋಕರ್ ಪಾಡು ಯಾನು ಇತ್ತೆಲ್ಲ ಪನ್ಪ್ಯಾನು ಏರೆ ಬ್ರೋಕರ್ ಪಾಡು ಎಡ್ಡೆ ರೀತಿ ವ್ಯವಹಾರ ಮನ್ಪುಲೆ ಎನ್ನ ಫುಲ್ಲು ಸಪೋರ್ಟ್ ಉಂಡು ನಿಕ್ಲಿಗೆ ದಯಗಂದು ಬನ್ನಾಗ ಅವು ಖಾಲಿ ಬಿಡ್ಪಿನ ಎಂಕ್ಲೆ ಇಷ್ಟೇಜಿ ಗೊತ್ತಾಂಡ ಆಂಡ ಒಂಜಿ ಪಾತೆರ ನಿಕುಲು ಸೀದಾ ವ್ಯವಹಾರ ಮನ್ಪುಲೆ ಅವೇನು ಬಿಡ್ದು ನಿಕುಲು ಅವರ ಟೋಕನ್ ಅಡ್ವಾನ್ಸ್ ಕೊರ್ಪಿನಿ ಐಡ್ದಕ್ಕ ಅರೆಗೆ ಗೊಬ್ಬವನು ಪತ್ತವನೊಂದು ಮಂತನ ನೋಡತ ಯಾನ್ ಅರೆನೇ ಲೆತ್ತೊಂದು ಕೊನೋದುಂಡತ ಅಲ್ಪ ಬೋದು ಕೊರ್ಲುಡೆ ಕಂಪ್ಲೇಂಟ್ ಕೊಪ್ಪಾನು ಗೊತ್ತಾಂಡತ ಒಂದು ಲಾಸ್ಟ್ ದ ವಾರ್ನಿಂಗ್ ನಿಕ್ಲಿಗೆ ಎಡ್ಡೆ ರೀತಿ ವ್ಯವಹಾರ ಮನ್ಪು ನಾನು ಮಾತ್ರ ವ್ಯವಹಾರ ಮನ್ಪುಲೆ ಇಜ್ಜಿ ನನ್ನ ಬಿಲ್ಕುಲ್ ಬುಡ್ದು ಬಿಡ್ಲಿ ಇಡೆಗೆ ಬುಡ್ದು ಬಿಡ್ಲಿ ದಯಗಂದ ಪನ್ನಗಗೆ ನರಮನಿ ಬಡಿದೆತ್ತು ನನ್ನತ ನಿಕ್ಲೇನು ಬಡಿದೆಪ್ಪೆರೆ ಪಣ್ಣದ ಆ ದೇವರಿಗೆ ಕಾತೊಂದಿಪ್ಪೆರಿ ದೇವರು ಪ್ರತಿಯವರೇನಲ್ಲ ಲೆಕ್ಕಾಚಾರ ಅವು ಪನ್ಪಿರತ್ತ ಒಂದು ಬಡ್ಡಿ ಸಮೇತ ದೆಪ್ಪುವರಿಗೆ ಐಕೋಸ್ಕರ ಹೆಚ್ಚ ಪೊರ್ಚಿ ಏತು ನಿತ್ತಿ ರಾಣಲ್ಲ ಉಳ್ತಂದು ತಿತ್ತು ಮಾಡ್ರೆ ಒಂಜಿ ಕ್ಷಣನೇ ಅವಿಗೆ ಆಲೋಚನೆ ಮಂತದ ಎಡ್ಡೆ ರೀತಿ ವ್ಯವಹಾರ ಮನ್ಪು ನನ್ನ ಮಾತ್ರ ವ್ಯವಹಾರ ಮನ್ಪುಲೆ ಅಲ್ವಾ ಒಳ್ಳೆ ರೀತಿಯಲ್ಲಿ ವ್ಯವಹಾರ ಮಾಡಿದರೆ ಮಾತ್ರ ವ್ಯವಹಾರ ಮಾಡಲಿ ಇಲ್ಲದಿದ್ದರೆ ಬೇಡ ಗೊತ್ತಾಣತ ಯಾನು ಮುಂದಿನ ಏನು ಪನ್ಪಿನಿ ನಾನು ವಿಡಿಯೋ ಇಡೆಗೆ ಹೆಣ್ಣು ಮನ್ಪೆ ದಯಾಗಿಂದ ಪನ್ನಗ ಅಲ್ಪ ಇಲ್ಲಡ್ ಪಾತೇನೆ ನನ್ನ ಲೆಕ್ಚರ್ ಸುಮಾರಾತನು ನಾನು ಇನ್ನು ಮುಂದಕ್ಕೆ ನಿಮ್ಮ ಬಾಯಲ್ಲಿ ಹೇಳಬೇಕು ಈಗ ಇನ್ನು ಮುಂದಕ್ಕೆ ಎಂತ ಹೇಳಿ ನೀವು ಹೇಳಿ ನಾನು ಅದರ ನಂತರ ನಿಮ್ಮದು ಇನ್ನು ನಿಲ್ಲಿ ಹೀಗೆ ಇಟ್ಕೊಳ್ತೇನೆ ಇಲ್ಲಿ ಇಡುವ ಹೀಗೆ ಈಗ ನೀವೇ ಆಗಲಿ ದೀಪ ಮುಂದೆನೆ ಯಾವುದು ವ್ಯವಹಾರ ಮಾಡ್ಕೊಂಡು ದಯಪಡ ಯಾನ್ ಮಲ್ಲ ಜನ ಪಂಡದತ್ತು ಅತ್ತೆ ಎನ್ನ ಎದುರು ವ್ಯವಹಾರ ಅತ್ತು ನಾಡಲ್ಲ ಮೇರು ಫಸ್ಟ್ ಆಕಲಿ ಏರು ಬರ್ಪಿರೋದು ಅದೊಂದು ಆಧಾರ್ ಕಾರ್ಡ್ ದಿತ್ತು ನೋಡಿ ಏರು ಒಲ್ಪದಕ್ಕೂ ದಾದ ಪಣ್ಣದು ದಯಕಿಂದ ಪನ್ನಗ ಪೂರ ಬರ ಗೊತ್ತಿ ಜನ ಐಡ್ದಕ ಮೇರೇನು ಬಡಿದೆಪ್ಪುನು ಹತ್ತುನು ಐಡ್ದಕ ಮೇರೆಂಡ ಕೆಲವು ಪುರ ವಿಷಯ ಬಂದ್ಪುಜೇರಿ ಎನ್ನ ಸೊವ್ವ ಗೊತ್ತು ಮೇರೆಗೆ ಯಾನ್ ಲಡಾಯಿ ಮನ್ಪಂದೆ ಐಕೆ ಎನ್ನ ಬಂದ್ಪುಜೇರಿ ಬಕ್ಕ ಮೇಲೆ ಒಂಜೆ ಬಂದ್ಪೇರಿ ಹಾಗೆ ಮಾಡಿದ್ರು ಹೀಗೆ ಮಾಡಿದ್ರು ಐಕೆ ಬಂದ್ಬಿನಿ ಮೇರು ತೂಲ ಇತ್ತು ತಿಳಿಪುದಲ್ಲ ಐಕೆ ಅನ್ಪಿನಿ ಏರು ಎಂಚಿನ ವ್ಯವಹಾರ ಮಂತನಲ್ಲ ಸೀದಾ ವ್ಯವಹಾರ ಅನ್ಪಿನಿ ನಿಕ್ಲಿಗಾರ ಕೊರ್ಲೋಡಿ ಕಮಿಷನ್ ಕೊಪ್ಪೇರಿ ಕರೆಕ್ಟ್ ಮಂತ್ ನಾನು ಕರೆಕ್ಟ್ ಕಮಿಷನ್ ಕೊಪ್ಪೇರಿ ಅರ್ನ ಕಾಸದ ವ್ಯವಹಾರದ ದಾಲ ಮೋಸಜಿ ಕರೆಕ್ಟ್ ಡೀಲ್ ಮಂತ್ ನಾನು ಕರೆಕ್ಟ್ ಅದು ನಿಕ್ಲೆ ಕಾಸು ಕೊಪ್ಪೇರಿ ಆಂಡ ಎಡ್ಡೆ ರೀತಿ ಮನ್ಕುಲೆ ಎಂದು ಅನ್ಪಿನಿ ನಾನು ಮೇರ್ನ ಒಂದು ಸೇಮಿಗೆ ಒಂದು ರೆಡಿ ಆಗೋದಿಲ್ಲ ಸೇಮಿಗೆ ರೆಡಿ ಆಗೋದು ಓಕೆ ಫ್ರೆಂಡ್ಸ್ ವಿಡಿಯೋ ಇಡೆಗೆ ಹೆಣ್ಮಂತಂದಿಲ್ಲ ಎಂಕ್ ಒಂದೇ ಪನ್ರೆ ಬೋಡಿತ್ತು ನನ್ನ ಮೆರ್ನನೆ ಮ್ಯಾಟ್ರಿ ಅನ್ನು ನನ್ನ ಓಲ ಪನ್ಪುಜಿ ಅನ್ನು ದಯಗಂದ ಪನ್ನಗ ಎಂಕ್ ಮಂದಜಿ ಯಾನು ಓಲ ಒಂಜಿ ಬೇತೆಗಡ್ಡೆ ಟುಪ್ಪು ಮೆರೆಗ್ ದಾಲೆ ಉಂಡು ಆಂಡ ಯಾನು ಬಿಲ್ಕುಲ್ ಬಿಟ್ಪುಜೆ ಆತ ಏನು ಪನ್ಪಿನಿ ವಿಡಿಯೋ ಇಡೆಗೆ ಹೆಣ್ಮಂತಂದಿಲ್ಲ ಸೊ ಏನು ಮಾತ ಏನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದಾರೆ ಅಕ್ಕಡೆ ಮಾತಿರಿಲ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ ಮೇಲೂ ಇಂಚಿನ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.